ಹಾಯ್ ಮಾಡ್ತಿರಲ್ಲ. ಹಾಯ್ ಎಲ್ಲರೂ. ಹಾಯ್ ಪನೊಂದುಲ್ಲೆ ರಕ್ಷಿತಕ್ಕ ಮೂಜಿ ದಿನಾಡ್ ದಿಂಚಿ ಫಸ್ಟ್ ಬತ್ತೀನಿ. ಅಯ್ಯೋ ದೇವ. ಅರೆ ಕನ್ನಡ ರಾಜ್ಯೋತ್ಸವದ ಕೊಡ್ದಲ್ಲ ಕೊರೋಡು ಮಾರ್ರೆ ಫಸ್ಟ್ ಬತ್ತೆರ್. ರಕ್ಷಿತಕ್ಕ ಹಾಯ್ ಸತೀಶ್ ಅನ್ನೆಲ್ಲ ಬತ್ತೆರ್ ಹಾಯ್ ಸತೀಶ್ ಅನ್ನ ಎಂಚೊಲ್ಲಾರು ಸತೀಶ್ ಅನ್ನ. ದೂರ ಓದ್ತೀರಿ ಸತೀಶ್ ಅನ್ನಿ. ಸತೀಶ್ ಅಣ್ಣ ದೂರ ಪೋತಾರೆ 2-3 ದಿನ ಆಂಡ್ ರಕ್ಷಿತ್ ಕೊರ್ಲೆ ಪನೊಂದುಲ್ಲೆ ಇರೆಗ್ ದಾದಂಡಲ ಗಿಫ್ಟ್ ಕೊರೊಡು ಇರು ಮೂಜಿ ದಿನಾಡ್ ದಿಂಚಿ ಫಸ್ಟ್ ಬತ್ತಾರತೆ. ಮಾತೆರೆಗ್ಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ರಕ್ಷಿತಕ್ಕ ಬೊಕ್ಕ ಸತೀಶ್ ಅನ್ನ ಎಂಚೊಲ್ಲಾರ್ ನಿಕ್ಲು. ಒಂಜೊಂಜಿ ಲೈಕ್ ಕೊರ್ಲಿ. ಇರುವೆರ್ಲೊಂಜಿ ಲೈಕ್ ಕೊರ್ಲೆ ಎಂಕ್ ನೋಟಿಫಿಕೇಶನ್ ಬೂರುಂಡು ಅಂಚ ಬರ್ಪೆ ಬೇಗ ಅಂದೆ ಓ ನೋಟಿಫಿಕೇಶನ್ ಬೂರುಂಡತೆ. ಸಬ್ ಮಲ್ದೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಎನ್ನೆ ಇಲ್ಲಾಡುಲ್ಲೆ ಪನೊಂದುಲ್ಲೆರ್ ಇರ್ ಇಲ್ಲಾಡುಲ್ಲಾರೆ ಇರ್ ಬರಂದೆ ಮಾರೆ ವಾರಾಂಡ್. ಕೊಡೆ ವೈದ್ಯರ ಕೊಡೆ ಬೈದ್ಂಜೆರ್ ಸತೀಶ್ ಅನ್ನೆ ದೂರ ಹೋಗ್ತಿರ್ತದೆ ಅಪರೂಪ. ರಕ್ಷಿತಕ್ಕ ಫಸ್ಟ್ ಮೂಜಿ ದಿನಡ್ ದಿಂಚಿ ರಕ್ಷಿತಕ್ಕ ಫಸ್ಟ್ ಬತ್ತೆರ್ ಎರೆಗ್ದಾಲ ಪ್ರೈಜ್ ಉಂಡಿನಿ. ಕನ್ನಡ ರಾಜ್ಯೋತ್ಸವದ ಲೆಕ್ಕಡು ಕೊರ್ತೆ ಅನ್ನ ದಾದಾ ಪನೊಂದುಲ್ಲೇರ್. ಮೂಲು ಬೈದ್ ಜನ. ಮೂಲು ಬೈದ್ ಜನ ಬಾವೆರೆ ಕೊರ್ತಾರತ್ತ ಬಾವೆರೆ ಬೌಜಿಜಿ. ರಕ್ಷಿತಕ್ಕ ಒನಸಾಂಡ ರಕ್ಷಿತಕ್ಕ ದಾದಾ ಸ್ಪೆಷಲ್ ಉಂಡಿನಿ ಸತೀಶ್ ಅಣ್ಣನ ಒನಸಾಂಡ ದಾದಾ ಸ್ಪೆಷಲ್. ಬೇಗ ಬೇಗ ಎತ್ತುಂಡು ಶುಭಕ್ಕಲ ಬತ್ತೆರ್ ಹಲೋ ಬ್ರದರ್ ಪನೊಂದುಲ್ಲೆರ್ ಹಲೋ ಹಲೋ ಸಿಸ್ಟರ್ ಎಂಚೊಲ್ಲಾರ್ ಶುಭಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್. ಲೈಕ್ ಕೊರ್ಚೆರ್ ಒಂಜೊಂಜಿ ಲೈಕ್ ಕೊರ್ಲಿ. ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳು ನಿಕ್ಲೆಗ್ಲಾ ಸತೀಶ್ ಅನ್ನ ಥ್ಯಾಂಕ್ ಪನೊಂದುಲ್ಲೇರ್. ಯು. ಸತೀಶ್ ಅನ್ನ ಕನ್ನಡ ರಾಜ್ಯೋತ್ಸವ ಶುಭಾಶಯ ಪಂಡೆರ್ ರಕ್ಷಿತಕ್ಕ ಅರೆಗ್ಲೊಂಜಿ ಶುಭಾಶಯ ಪನ್ಲೆ ಸತೀಶ್ ಅನ್ನವೆ. ಶುಭಕ್ಕಗ್ಲ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯ. ಅರೆಗ್ ಶುಭಾಶಯ ಪನೊಡು ಒಂಜಿ ಜಾರೆ ಶುಭಾಶಯತ. ಮತ್ತೆ ಶುಭಾಕ್ಕ ಅರೆ ಶುಭ ಸತೀಶ್ ಅನ್ನಗ್ ಮೀನ್ಗೆ. ಓ ಒನಸ ಆಂಡಿ ನಿಕ್ಲ್ನ ಆಂಡ ಆಕೆನೊಂದುಲ್ಲೆರ್ ಎಂಕಲ್ನ ಆಂಡಿ ಎಂಕಲ್ನ ಆಂಡಿ ಚಿಕನ್. ಚಿಕನ್ ಅಂಚ ಬೇಗ ಒನಸ ಮಲ್ತಿನಿ ಅನ್ನು. ಬೊಕ್ಕ ಅರೆಗ್ಲ ಶುಭಾಶಯ ಅಕ್ಕಗ್ಲ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಕಲೆ ಬೊಡ್ಚಿ ಎಂಕ್ ಮಾತ್ರ ಯಾವಿಯೆ. ಎಂಕ್ ಪಂಡ ಅಲೆಗ್ ಪನ್ಲೆಕ್ಕನೆ ಇರ್ ಮಂಡೆ ವೆಚ್ಚ ಮಲ್ಪೊಡು. ಒರೇ ಪಂಡತ ರಡ್ ಹಾ ಚಂಕಲ್ ಅಂತಾನೆ. ಅವು ಎಂಚ ಆಪುಂಡು. ಯಸ್ ಥ್ಯಾಂಕ್ಸ್ ಪನೊಂದುಲ್ಲೆರ್ ಶುಭಕ್ಕ ಅಂದ ಅಂದ್. ಓ ಕೋರಿ ತಿನ್ಪರೆ ಇಜ್ಜಿ ರಕ್ಷಿತಕ್ಕ. ಪಜೆಪ್ ಮಲ್ತಿನಿ ಅಂದ್ ಪಜಿ ತಿನ್ಪುಜ. ಯಾನ್ ಕೋರಿ ತಿನ್ಪುಜ್ಜಿ ಯಾನ್ ತಿಂತುಜಿ. ಎಂಕತ ವಗ್ಲೆಗ್ ಮಾತ್ರ ಕೋರಿ. ಕೋರಿದ ಮಲ್ಲ ಪುಚ್ಚೆ ಯಾನ್ ತುಳುವೆ ದಿಯೇ ಓ ಇರ್ ತುಳುವೆನಾ. ಯಾನ್ ಇರ್ ಬರ್ಕೆಂದ್ ಎನ್ನುದಿನಿ ಇರ್ ತುಲುವೆನಾ. ಅಯ್ಯೋ ದೇವ ಆರ್ನ ಇನ್ಸ್ಟ ಎಂಕಲ್ನ ಓಪನ್ ಎಂಕಲ್ನ ತುಳುವೆ ದಿಯೆ. ಇರ್ ನಾವ್ ಇನ್ಸ್ಟಾಗ್ರಾಮ್ ಡ್ ಏನ ಆರ್ ಏನ ಎಕ್ಸ್ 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 ಝಡ್ ಪಾಡ್ದಾರ ಅವು ಈರೇನಾ. ಬೊಕ್ಕ ಕುರ್ದ ಎಲು ತಿನ್ಪುನಿಯ. ಕೋರಿದ ಎಲು ತಿನ್ಪುಜಿ. ಮೆಲ್ಲ ಉಂತಾಡು ಆ ದಮ್ಮು ಕಟ್ಟು ದಾಯಿ ಪಾತೆರ್ವರು. ಅಯಂಕು ಎಂಕೊಂಚೂರು ಸಿತಾತ್ ಕಪ. ಕಪನ ಆತ್ ದಮ್ಮು ಬೊಕ್ಕ ಕಟ್ಟುದು. ಕೋರಿದ ಎಲು ತಿನ್ಪುನಿಯಾ ಅಂದ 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 ಅಂದ. ಕೋರಿದ ಮಲ್ಲ ಪುಚ್ಚೆ ಮೀನ್ದ ಮಲ್ಲ ಪುಚ್ಚೆ. ಹಾ ಯಾನೆ ಅವು ಕಮೆಂಟ್. ಪಾಡ್ದೆ ಈರ್ನ ಪೀಸ್ಗ್. ಹ ಇರೇನ್ ಅವ್ವೆ ಆರ್ ಎಕ್ಸ್ ಎಕ್ಸ್ ಝಡ್ ಅವ್ನ ಝಡ್ ಮಾತ ಕಮೆಂಟ್ ಏನನೆತ್ ಓಕೆ ಗೊತ್ತುಂಡ ಓ ಓಪನ್ ಕಮೆಂಟ್ ಆಯ್ಜೆರ್. ಓಪನ್ ಆಪುಜಿ ಎಂಕ್ಲೆ ನೆಟ್. ಅವೇರ್ ಮಾರಿ ಬತ್ತೇರ್ ಮಾರಿ ಮಾರಿ ಕೋರಿ ಪನೊಂದುಲ್ಲೆರಾರ್. ಏರೋ ಮಾರಿ ಪೊಸತ್ ಬತ್ತಿನಾರ್ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತಿನ ಮಾರಿ ಇಂದ್. ಶುಭಕ್ಕ ಒನ್ನಸ ಆತಿಜಿ ಪನೊಂದುಲ್ಲೆರ್ ಶುಭಕ್ಕಲ. ಎರುತ ಎಲು ತಿನ್ಲೆ ಪನೊಂದುಲ್ಲೆರ್ ಎರುತ ಎಲು ತಿನ್ಪುಜಾನ್. ಫೋಟೋಗ್ ಅಂದಂದ್ ಫೋಟೋ ತೂತ ಅವ್ವೆ ಐಟ್ ತೂಯ್ನಿಯಾನ್ ಆರ್ ಎಕ್ಸ್ ಎಕ್ಸ್ ಎಂಚಿನಾನ ಇತ್ತ್ಂಡ್ ಮಾರ ಎಂಕ್ ಲೈಕ್ ಪೋಡಿಗ್ಯಾಂಡ್. ಕೊರ್ಜನ ಒಂಜಿ ಲೈಕ್ ಕೊರ್ಲೆ ಶುಭಕ್ಕ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲೆ. ಸತೀಶ್ ಅನ್ನೆ ಅಂದು ರಕ್ಕು. ಕಂಡದ ಬೊಡ್ಚಿ ತುಳು.
ಕನ್ನಡ ಬೊಡ್ಚಿ ತುಳು ಪನೊಂದುಲ್ಲೆರ್ ಕನ್ನಡ ಬೊಡ್ಚಿ ತುಳು ಉಂದು ಅಂದ ಸತೀಶ್ ಅಣ್ಣ ಬನ್ನಿ ಅಂದ್ರಕ್ಕು ಕನ್ನಡ ಬೊಡ್ಚಿ ತುಳು ಪಂಡೆರ್ ಅಂದ್ ಆಂಡಲ ಒಂಜಿ ಕರ್ನಾಟಕಡ್ ಉಳ್ಳತೆ ಅಂಚೆ ಒಂಜಿ ಶುಭಾಶಯ ಅಂದ್ ಪನ್ನಿ ಸ್ಪೆಷಲ್ ದಾಲೆಜ್ಜಿ ವೆಜ್ ಪನೊಂದುಲ್ಲೆರ್ ಶುಭಕ್ಕ ಪೀಸ್ ಅತ್ ಕೋರಿ ತಿಂದು ಇನ್ನಿ ಈರ್ನ ಬಾಯ್ಡ್ ಪೀಸ್ ಬರ್ಪುಂಡು ಅಂದ್ ಪಟ ಅಂದ್ ಗೊತ್ತಾಂಡಿ ಎಂಕ್ ಯಾನ್ ಪನ್ನಿ ಪೊಕ್ಕಡೆ ಪನ್ನಿ ರಕ್ಷಿತಕ್ಕ ಅವೇ ಗೊತ್ತಾತುಂಡು ಪಟಕ್ಕು ಲೈಕ್ ಕೊಡ್ತಾರಂದ್ ಲೈಕ್ ಡನ್ ಪನೊಂದುಲ್ಲೆರ್ ಶುಭಕ್ಕ ಓಕೆ ಥ್ಯಾಂಕ್ ಯು ಅವ್ ಮಾರಿ ಎಂಕ್ ಜೋರು ಉರ್ಚಾರ ಬರೊಂದುಂಡು ಬರ್ಪೆ ಬಾಯ್ ಬಾಯ್ ಪನೊಂದುಲ್ಲೆರ್ ಓ ಉಂದಾದ ಮಾರ್ರೆ ಆರ್ ಬತ್ತಿದೆ ಆಯ್ ಜಾರೆಗ್ ಏರಿಯವು ಇನಿ ತುಳುವೆರೆಗ್ ಇನಿ ಬ್ಲ್ಯಾಕ್ ಡೇ ಅತೆ ಅಂದಂದ್ ಇನಿ ತುಳುವೆರೆಗ್ ಬ್ಲ್ಯಾಕ್ ಡೇ ನಮಕ್ ಪೂರ ಬ್ಲ್ಯಾಕ್ ಡೇ ಸರೋಜಕ್ಕ ಬತ್ತೇರ್ ಚೀ ಚೀ ಪನ್ನೊಂದುಲ್ಲೇರ್ ಸರೋಜಕ್ಕ ಬರ್ನಗನೆ ಚೀ ಪನ್ನೊಂದುಲ್ಲೇರ್ ಅವ್ ಏರ್ ಮಾರಿ ಇಂದು ಬತ್ತೇರಿ ಆರ್ ಫಸ್ಟ್ ಟೈಮ್ ಲೈವ್ ಬತ್ತೀನಿ ಅರೆಗ್ ಲೈವ್ ಬತ್ತ ಯಾ ಉಲ್ಲೇರು ಎಂಕ ಡೌಟ್ ಎಂಕ ನಂಗೆ ನಾನು ಏರನ ಗೆಸ್ ಮಲ್ತೆ ಯಾರೇ ಅವು ಏರಿ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಅವಾರ ಎಲೆ ಉಲ್ಲೇರು ಮಾರಿ ಇಂದು ತುಳುವೆರೆಗ್ ಬ್ಲಾಕ್ ದಿನ ಅಂದ್ ಆಂಡ ದಾದ ಮಲ್ಪುನು ಪಂಡೆದ್ ಪ್ರಯೋಜನ ಇಜ್ಜಿ ಪೊಕ್ಕಡೆ ಬುಡ್ಲೆ ಪನೊಂದುಲ್ಲೇರ್ ಆರೆ ಮಾರಿ ಇರ್ನ ಪುದರ್ ಪಲ್ಲೆ ಮಾರೆ ಎಂಕ್ ಮಾರಿ ಪನ ರೆಡ್ಡೆ ಆಪುಜಿ ಆರೆ ಪನ್ನಿ ಮಾರಿ ತುಳುವೆರೆಗ್ ಬ್ಲ್ಯಾಕ್ ದಿನ ಅಂದ್ ಆಂಡ ದಾದ ಮಲ್ಪುನು ಪಂಡದ್ ಪ್ರಯೋಜನ ಇಜ್ಜಿ ಪೊಕ್ಕಡೆ ಬುಡ್ಲೆ ಪನೊಂದುಲ್ಲೇರು ಇರ್ ಬಾಯ್ ಬಾಯ್ ಪಂಡದ್ ಬಲ್ತಾರಿ ಉಲ್ಲಾರೇರ್ ಜಾಸ್ತಿ ತಿಂತೇರ ಆರು ಮಾರಿ ಪನೊಂದುಲ್ಲೇರ್ ರಕ್ಷಿತಕ್ಕ ಅಂದ್ ಮಾರಿ ಯಾರು ಬಾಯ್ ಬಾಯ್ ಪಂಡದ್ ಬಲ್ತೇರಿ ಉಲ್ಲೇರ ಟಾಯ್ಲೆಟ್ ಕುಲಂದೇರ ಅಂದ್ ಟಾಯ್ಲೆಟ್ ಕಮೆಂಟ್ ಬಂದನಂದೆ ದಾದಾ ಸ್ಪೆಷಲ್ ಪೂರ ಜನಕ್ಲ ಪನ್ಲೆ ಪನ್ನೊಂದುಲ್ಲೇರ್ ಎಂಕ್ಲೆಗ್ ಚಿಕನ್ ರಕ್ಷಿತಕ್ಕ ದಾದಾ ಸ್ಪೆಷಲ್ ಸರೋಜಕ್ಕ ಬತ್ತೇರ್ ಸರೋಜಕ್ಕ ದೂರ ಬೋಯ್ರು ಚಿಕ್ಕಮ್ಮ ದೂರ ಹೋಗ್ತೀರಿ ನಕ್ಷತ್ರ ಚಿಕ್ಕಮ್ಮ ದೂರ ಹೋಗ್ತೀರಿ ಮಾರಿ ಬಿಸ್ಕೆಟ್ಗೆ ಮಾರಿ ಬಿಸ್ಕೆಟ್ ಆರ್ ಮಾರಿ ಬಿಸ್ಕೆಟ್ ಪನೊಂದುಲ್ಲೇರ್ ರಕ್ಷಿತಕ್ಕ ಮಾರಿ ಪನೊಂದುಲ್ಲೇರ್ ಮಾರಿ ಪೂಜೆಡ್ ಕೆಲವು ಕಡೆಟ್ ಪಂಜಿ ಕಡ್ಪುವೆರ್ ಕೆಲವು ಕಡೆಟ್ ಕುರಿ ಅಂದ್ ಎಂಕ್ ವೆಜ್ ಪನೊಂದುಲ್ಲೇರ ಅರೆಗ್ ವೆಜ್ಜಿಗೆ ರಕ್ಷಿತಕ್ಕಾಗ ವೆಜ್ಜಿಗೆ ಸರೋಜಕ್ಕ ದೂರ ಪೋಯಿರು ಚೀಚಿ ಬಂದು ಮಾರಿ ಯಾರನ್ನ ಪುದಾರ್ ದಾದಾಗೆ ದಾದ ಅಂದ್ ಪಂಡಿಜೇರ್ ರಕ್ಷಿತಕ್ಕ ಪುದಾರ್ ದಾದ ಅಂದ್ ಪಂಡಿಜೇರು ಸರೋಜಕ್ಕ ಪನೊಂದುಲ್ಲೇರ್ ಅವೇನ್ ಮಾರಿಡ ಆಕೆ ನೋಡು ಸ್ಪೆಷಲ್ ದಾದ ಪಂಡುದು ಅಂದ್ ಆರ್ ಇಜ್ಜೇರಿ ಯಾರ್ ಬಲ್ತಿದಾಂಡ್ ಅರೆ ಜೋರ್ ಬರ್ಪುನ್ ಮಂಡೇರತ್ತ ಫಸ್ಟ್ ಟೈಮ್ ಕಮೆಂಟ್ ಹಂಚಿ ಬರ್ತೀನಿ ಬೇಲೆ ಒಲ್ಪ ಅನ್ನ ಇನಿ ಪೆನ ಪನೊಂದುಲ್ಲೇರ್ ಬೇಲೆ ಮುಲ್ಪನೆ ಇಲ್ಲದಲ್ಪ ಸತೀಶ್ ಅಣ್ಣ ಬೇಲೆ ಮೂಲೆ ಕೈತಾಳ್ಡು ಊರುಡೆ ಈರ್ ದಾದ ಅನ್ಪರ್ ಸತೀಶ್ ಅಣ್ಣ ಬೇಲೆ ಪೋಪರೆತ್ತೆ ಮಾರಿ ಪನೊಂದುಲ್ಲೇರ್ ನಮ್ಮ ಕುಡ್ಲಡೆ ಒಲ್ತು ಇತ್ತಿನಾಗಲು ಕೆಂಪು ಮಂಜಲ್ ಬಾವುಟ ಪಾಡೊಂದು ತಿರುಗುನತ್ತುದು ಎಂಕ್ ಬಂಜಿಸು ಬರ್ಪುಂಡು ಪನೊಂದುಲ್ಲೇರ್ ಮಾರಿ ಇರ್ನ ಪುದಾರ್ ಬಲ್ಲೆ ಮಾರೆ ಗೊತ್ತಾಂಡೆ ಏರೆಂದು ಅರೆಗ್ ಅರ್ನ ಕುಡ್ಲಾಡ್ ಒಲ್ತು ಬತ್ತಿನಾಗಲ ಕೆಂಪು ಮಂಜಲ್ ಬಾವುಟ ಪಾಡೊಂದು ತಿರುಗುನತ್ತುದು ವರೆ ಬಂಜಿಸು ಬತ್ತಂಡ್ಗೆ ರಕ್ಷಿತಕ್ಕ ಮಾನಲ್ಲ ಇನಿ ಲೈವ್ ಸ್ಟಾರ್ಟಿಂಗ್ ಬನ್ನಗನೆ ವಾ ತೆಲಿಕೆ ಮಾರ್ರೆ ಪನೊಂದುಲ್ಲೇರ್ ರಕ್ಷಿತಕ್ಕ ಆ ಮಾರಿ ಬತ್ತೇರತೆ ಯಾರು ತೆಲ್ತು ಬಿಡ್ಪಾಯರ್ ನಿಗ್ಲೇನ್ ಪೂರ ರಕ್ಷಿತಕ್ಕ ಸತೀಶ್ ಅಣ್ಣನ ವನಸಾಂಡ ಕೇನೊಂದುಲ್ಲೇರ್ ರಕ್ಷಿತಕ್ಕ ಸತೀಶ್ ಅಣ್ಣ ಇರ್ನ ವನಸಾಂಡ ಕೇನೊಂದುಲ್ಲೇರ್ ವನಸ್ಲ ಬೊಡ್ಚಿ ಮಾರೆ ಅವು ಏರಿ ಪನೊಂದುಲ್ಲೇರ್
ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಒನಸ್ಲ ಬೊಡ್ಚಿ ಅವು ಏರ್ ಮಾರ್ರೆ ಪನೊಂದುಲ್ಲೆರ್ ಅವು ಏರ್ ಪನೊಂದುಲ್ಲೆರ್ ಬರೊಂದಿತ್ತನಾರ ಲೈವ್ ಮಾತ್ರ ಉದರ್ ಮಾತ್ರ ಚೇಂಜ್ ದಿತ್ತನಾರ ಅತೆ ಆರ್ನ ಪುದಾರ್ದಲ್ಲ ಬರೊಂದಿಜ್ಜಿ ಮಾರ್ರೆ ಪುದರ್ ಬರೋದಕ್ಕೆ ಮಲ್ದೆರ ಅಂದು ಎಂಕ್ಲೆ ಐಕ್ಲ ಒಂಜೇ ಬತ್ತುನು ವಿಶಾಲ್ ಅನ್ನೆ ಬತ್ತೆರ್ ಹಾಯ್ ಅಣ್ಣ ಪನೊಂದುಲ್ಲೆರ್ ಹಾಯ್ ವಿಶಾಲ್ ಅಣ್ಣ ಎಂಚೊಲ್ಲರು ವಿಶಾಲ್ ಅಣ್ಣ ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ವಿಶಾಲ್ ಅಣ್ಣಗ್ ಐಕೆ ಪನ್ಪುನಿ ಲೈವ್ಗ್ ಬರ್ರೆದುಂಬು ವನಸ್ ಮಲ್ತ್ ಬರೊಡು ಉಂದು ಅವ ಮಾರಿಲ ವನಸ್ ಮಲ್ತ್ ಬೈದಿರಿ ಗಟ್ಟಿಡ್ ಅಂಚಾದಾರ್ ಬಲ್ತುನ್ ಮಾರಿ ಬನ್ನೊಂದುಲ್ಲೆರ್ ಓಯ್ ಉಂದೆಟ್ ಈತ್ ಮಾತ್ರ ಕೆಲವು ಹಿಂದಿ ಕನ್ನಡ ಮಲಯಾಳಂದ ಲೈವ್ಡ್ ಪೋದು ಎನ್ನ ಪೆದಂಬ್ ಕಾಮೆಂಟ್ಸ್ ಪೂರ ತೂನಗ ಉಂಡಿನ ಕಕ್ಕರ್ ಪನೊಂದುಲ್ಲೆರ್ ಮಾರಿ ಗೊತ್ತಾಂಡೆ ಏರುಂದೆ ಗೆಸ್ ಮಲ್ಪೆನ್ ಏರುಂದು ಅರ್ನ ಪೆದಮ್ ಕಮೆಂಟ್ ನೆಟ್ಟೆ ಮಾತ್ರ ಐತೆಗೆ ಕೆಲವು ಹಿಂದಿ ಕನ್ನಡ ಮಲಯಾಳಂ ಲೈವ್ಗ್ ಪೋದು ಅರ್ನ ಪೆದಮ್ ಕಮೆಂಟ್ ತೂಂಡ ಉಂಡಿನ ಪೂರ ಕಕ್ಕರ್ಗೆ ಆತ್ ಕಮೆಂಟ್ ಮಲ್ಪುವೆರ್ಗೆ ಯಾರು ಕಾಮಿಡಿ ಇತ್ತೆ ನೆಟ್ಟೆರ್ಲ ಕಕ್ಕೊರ್ಚಿ ನನ್ನ ಸತೀಶ್ ಅನ್ನೆ ರಕ್ಕು ಒನಸಾಂಡೆ ಪನೊಂದುಲ್ಲೆರ್ ರಕ್ಷಿತಕ್ ಏನ ಒನಸಾಂಡೆಕ್ ಏನೊಂದುಲ್ಲೆರ್ ಸತೀಶ್ ಅನ್ನೆ ವಿಶಾಲ್ ಅನ್ನೆ ಹುಷಾರುಲ್ಲೆ ಕಜಿಪು ಕೋರಿ ಪನೊಂದುಲ್ಲೆರ್ ವಿಶಾಲ್ ಅನ್ನಗ್ಲ ಕೋರಿ ಕಜಿಪುಗೆ ಎಂಕ್ಲೆಗ್ಲ ಕೋರಿ ಒನಸಾಂಡಿ ಸತೀಶ್ ಅನ್ನ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ನಿಕುಲು ಎಂಚ ಉಲ್ಲಾರು ಕೇನೊಂದುಲ್ಲೆರ್ ವಿಶಾಲ್ ಅಣ್ಣ ಎಂಕ್ಲು ಹುಷಾರುಲ್ಲ ವಿಶಾಲ್ ಬ್ರದರ್ ಇರು ಹುಷಾರುಲ್ಲ ಬಂಡಾರು ಎಂಕುಲ ಒನಸು ಬುಡ್ಚಿ ಅವು ಏರ್ ಪಂಡ್ ಆವೊಡು ಸತೀಶ್ ಅನ್ನ ನಮ ಬೊಕ್ಕ ಉನ್ಕ ಆವಂದ ಪನೊಂದುಲ್ಲೆರ್ ಸರೋಜಕ್ಕ ಸರೋಜಕ್ಕ ಪನೊಂದುಲ್ಲೆರ್ ಎಂಕುಲ ವನಸು ಬೊಡ್ಚಿ ಅವು ಏರ್ ಪಂಡ್ ಆವೊಡು ಸತೀಶ್ ಅನ್ನ ನಮ ಬೊಕ್ಕ ಉನ್ಕ ಆವಂದ ಪನೊಂದುಲ್ಲೆರ್ ಸರೋಜಕ್ಕ ಸತೀಶ್ ಅನ್ನ ತೂಲೆ ನಮ ಬೊಕ್ಕ ಉನ್ಕ ಆವಂದ ಪನೊಂದುಲ್ಲೆರ್ ಅಲ್ತಾಪನ್ನೆ ಬತ್ತೆರ್ ಸಿಂಪಲ್ ಬಾಯ್ ಬತ್ತೆರ್ ಬಲೆ ಬಲೆ ಸಿಂಪಲ್ ಬಾಯ್ ಉಲಾಯ್ ಬರೋಲಿಯಾ ಕೇನೊಂದುಲ್ಲೆರ್ ಬಲೆ ಬಲೆ ಉಲಾಯ್ ಬಲೆ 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 ಸಿಂಪಲ್ ಅನ್ನೆ ಬತ್ತೆರ್ ರಕ್ಷಿತಕ್ಕ ಏನಂದುಲ್ಲೆರ್ ಮಾರಿ ಈರ್ನ ನೇಮ್ ದಾದಯಕ್ಕೆ ಏನಂದುಲ್ಲೆರ್ ಮಾರಿಗಿನಿ ಕಜಿಪ್ಪು ಪಾರಿವಾಳದ ಸೂಪುಗೆ ಮಾರಿಗಿನಿ ಕಜಿಪ್ಪು ಪಾರಿವಾಳದ ಸೂಪುಗೆ ಬತ್ತಿನಕುಲು ಲೈಕ್ ಕೊರ್ಲೆ ಮಾರ್ರೆ ಪನೊಂದುಲ್ಲೆರ್ ಅಂದಾಂದ್ ಬತ್ತಿನಕುಲು ಲೈಕ್ ಕೊರ್ಲೆ ಏರ್ಪುರ ಲೈವ್ ಅಡುಲ್ಲಾರ್ ಸಿಂಪಲ್ ಬಾಯ್ ಬೊಕ್ಕ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಚಾನೆಲ್ ಉಂಡು ಅಗ್ಲೆಗ್ಲ ಕನೆಕ್ಟ್ ಆಲೆ ಅಗ್ಲೆಗ್ಲ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ವಿಶಾಲ್ ಅನ್ನೆ ಸಿಂಪಲ್ ಬಾಯ್ ಅಲ್ತಾಪ್ ಅನ್ನೆ ಒರಿಯಾಕೊರಿ ಸಪೋರ್ಟ್ ಮಲ್ತೊಲ್ಲೆವಿ ವಿಡಿಯೋ ಕ್ಲಾಸ್ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಲೈವ್ ಬತ್ತಿ ಸಪೋರ್ಟ್ ಮಲ್ಪಲಕನಿ ಸಪೋರ್ಟ್ ಇಂಪಾರ್ಟೆಂಟ್ ಎಂಕ್ ನನ್ನ ಉನಸ್ ಬೊಡ್ಚಿ ಒನೊಂದುಲ್ಲೆರ್ ಸತೀಶ್ ಅನ್ನೆ ಇನ್ಶಾಟ್ ಸರಿ ಮಲ್ತಾರ ಅಂದ ವಿಶಾಲ್ ಅನ್ನ ಸರಿ ಮಲ್ತ ಅವು ದೆತ್ತೆ ಇನ್ಶಾಟ್ ಸರಿ ಮಲ್ತೇವೆ ಮಾತೆರೆಗ್ಲ ಅಡ್ಡ ಬೂರಿಯ ಪನೊಂದುಲ್ಲೆರ್ ಅಲ್ತಾಪನೆ ಲಕ್ಲೆ ಅಲ್ತಾಪನ್ನ ಲಕ್ಲೆ ಸವಿತಕ್ಕ ಬತ್ತೆರ್ ಬಲೆ ಬಲೆ ಸವಿತಕ್ಕ ಎಂಚೋಲರ್ ಸವಿತಕ್ಕ ಒನಸಾಂಡ ಲೈವ್ ಬತ್ನಾಯಕ್ ಸ್ವಾಗತ ಮಾತೆರೆಗ್ಲ ಲೈಕ್ ಡನ್ ಸಿಂಪಲ್ ಬಾಯ್ ನ ಡಿಪಿಡ್ ಕಪಾಟು ಉಂಡುಗೆ ಪನೊಂದುಲ್ಲೆರ್ ಮಾರಿ ಸಿಂಪಲ್ ಬಾಯ್ ನ ಡಿಪಿಡ್ ಕಪಾಟು ಉಂಡುಗೆ ಆ ಕಪಾಟ್ದೊಲೈ ಸಿಂಪಲ್ ಅನ್ನೆ ಇಪ್ಪುವೆರ್ ಏಪಲ ಸವಿತಕ್ಕ ಹಾಯ್ ಅಣ್ಣ ಅಕ್ಕ ಪನೊಂದುಲ್ಲೆರ್ ಹಾಯ್ ಸವಿತಕ್ಕ ರಕ್ಷಿತಾ ಮಾರಿ ಹಾಯ್ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಅವು ರಕ್ಷಿತಕ್ಕ ಅತ್ತಿಯೇ ಸತೀಶ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ಸರೋಜಕ್ಕ ಯಾನ್ ಕೊರಿಯ ಲೈಕ್ ಪನೊಂದುಲ್ಲೆರ್ ಓಕೆ ಥ್ಯಾಂಕ್ ಯು ಸವಿತಾ ಅಕ್ಕ ಹಾಯ್ ಪನೊಂದುಲ್ಲೆರ್ ಸಿಂಪಲ್ ಬಾಯ್ ತುಯ್ಯ ಪನೊಂದುಲ್ಲೆರ್ ಮಂಗಳೂರಿನ ನಮ್ಮನ ವಿಶಾಲ್ ಅನ್ನೆ ಮುರಾಣಿದ ವೀಡಿಯೋಡು ಇಜ್ಜಾಂಡ್ ಅಂದಂದ್ ಮುರಾಣಿದ ವೀಡಿಯೋಡು ಇಜ್ಜಾಂಡ್ ಐದು ಬೊಕ್ಕ ಆಂಡ್ ಸರಿ ಮಲ್ತೆ ಸವಿತಕ್ಕ ವನಸ ಆಂಡ್ ಕೋರಿ ಪನೊಂದುಲ್ಲೆರ್
ಸತೀಶ್ ಅನ್ನೆ ಸಿಂಪಲ್ ಅನ್ನ ಪನೊಂದುಲ್ಲೇರು. ಸಿಂಪಲ್ ಬಾಯ್ ಬೊಕ್ಕ ಮಂಗಳೂರಿನ ಪುತ್ರ ಕೊಡಗಿನ ಮಿತ್ರ ಅಕ್ಲೆಗ್ಲ ಕನೆಕ್ಟ್ ಅನ್ನ ಕನೆಕ್ಟ್ ಒಂದು ನಗ್ಲು ಕನೆಕ್ಟ್ ಆಲೆ ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ವಿಡಿಯೋಗ್ಲ ಸಪೋರ್ಟ್ ಮಲ್ಪ್ಲೆ ಅಗಲ್ನ ಚಾನೆಲ್ಗ್ಲ ಪೋಲೆ ವಿಸಿಟ್ ಮಲ್ಪ್ಲೆ ವಿಸಿಟ್ ಮಲ್ತದು ಕಮೆಂಟ್ ಪಾಡ್ಲೆ ಕನೆಕ್ಟ್ ಆಲೆ ಅಕ್ಲೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಒರೆ ಕೊರಿ ಸಪೋರ್ಟ್ ಚಾನೆಲ್ ಮಲ್ಪುಂಡ ಇತ್ತನಾಗ್ಲು ಒರಿಯ ಕೊರಿ ಸಪೋರ್ಟ್ ಮಲ್ತೊಲ್ಲೆ ಸಪೋರ್ಟ್ ಮಲ್ತೊಂಜಿ ಕಮೆಂಟ್ ಪಾಡೊನ್ಲೆ ಗೊತ್ತಾಪುಂಡು. ಅದನ್ನ ವಿಡಿಯೋ ತೂದು ಅಕ್ಲೆಗ್ಲ ಸಪೋರ್ಟ್ ಮಾಡ್ದೆ ಮಸ್ತ್ ಹೆಲ್ಪ್ ಆಪುಂಡು ವಿಡಿಯೋ ತೂಂಡ ಅಕ್ಲೆಗ್ಲ. ಅಲ್ತಾಪನೆ ಪನೊಂದುಲ್ಲೆರ್ ಕಪಾಟದ ಉಲಾಯಿ ಯಾನ್ ಇಪ್ಪರ ಯಾಂದಾದ ಪುನಃ ಕೇನೊಂದುಲ್ಲೆರ್. ಓ ಅಂಚ ಅತ್ತಿಯೇ ಅಲ್ತಾಪನ್ನ. ಓಕೆ ಓಕೆ ಸಾರಿ ಅವೆ ಅಲ್ತಾಪನ್ನ ಅವು ಪುನಃ ಇಪ್ಪುನತ್ತೆ ಕಪಾಡ್ದಲಾಯಿ ಅಂಚ. ಮಾರಿ ಪನೊಂದುಲ್ಲೆರ್ ಕೋಡೆದ ಕಡ್ಲೆ ಕಜಿಪು ತಿಂದು ಬಾರಿ ಗ್ಯಾಸ್ ಎಂಕ್ ಪುರ್ರ್ ಸಾರಿ ಪನೊಂದುಲ್ಲೆರ್. ಇರ್ ದಾಯ್ ಮಾರೆ ಅತ್ ಕಡ್ಲೆ ತಿಂತುನು ಮಾರಿ. ಅಯ್ಯೋ ದೇವ. ನನ್ನ ಮ್ಯೂಸಿಕ್ ಪಾಡುನ ಗೊತ್ತು ಮಲ್ಪೆ ಪನೊಂದುಲ್ಲೆರ್ ವಿಶಾಲನ್ನೆ. ಓಕೆ ವಿಶಾಲನ್ನ ಓಕೆ ಅವೇ ಪನ್ಲೆ ಸಪೋರ್ಟ್ ಮಲ್ದಾರ ಯಾನಂಜಿ ತುಯ್ಯ ಫಸ್ಟರ್ ಒಂದು ಪಾಡ್ದೆ ಮ್ಯೂಸಿಕ್ ಅಂಚನ ತೂಲೆ ಯಪ್ಪ ಕೋಡೆದ ಕೋಡೆದ ಮುರಂದ ವೀಡಿಯೋಡು ಉಂಡು ಚೂರು ಪಾಡ್ದೆ ಚೂರ್ ಬಾರ್ದನೆ ಫಸ್ಟ್ ಸ್ಟಾರ್ಟಿಂಗ್ ಸರಿ ಆತನದ ಗೊತ್ತುಜ್ಜಿ. ಮಾಲುಂಡೆ ಏನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮಾಲುಂಡು ದೂರ ಗೊತ್ತೀರಿ ಸಿಂಪಲ್ ಅನ್ನೆ ಅಕ್ಕನ ದಾದ ಗುಸು ಗುಸು ಪನೊಂದುಲ್ಲೆರ್ ಅಲ್ತಪನ್ನೆ. ಅದೇ ತೆಲ್ಕೆ ತಡೆಯುಜಿ ಅಜ್ಜಿ ಬರ ಕಮೆಂಟ್ ಮಾಡಿದ ಸಾರಿ ಮೋರಿಗ್ ದಕ್ಲೆ ಪನೊಂದುಲ್ಲೆರ್ ಅಲ್ತಾಪನ್ನೆ. ಓಕೆ ಸಾರಿ ಇನ್ ದಕ್ಕೆ ಕಂಟ್ರೋಲ್ ನಿಕಲ್ನ ಊರು ಕೇನೊಂದುಲ್ಲೆರ್ ಮಾರಿ ಎಂಕಲ್ನ ಊರು ಕುಡ್ಲ ಮಾರಿ ಎಂಕಲ್ನ ಊರು ಕುಡ್ಲ ಈರ್ ಕುಡ್ಲದಾರೆ ಮಾರಿ ಎಂಕಲ ಕುಡ್ಲಡಿಪ್ಪುನು ಮೇರ್ದಾದನ ಮಾರ್ಕ್ ಪಾಡ್ದು ಮಿತ್ತು ಕಡಪುಡ್ದೇರು ವಿಶಾಲನ್ನೇ ಮಿತ್ತು ಕಡಪುಡ್ನಿ ಕೇನಾ ದೀಕ್ಷಿತ್ ಅಕ್ಕತ್ ದೀಕ್ಷಿತ್ ಬ್ರದರ್ ದೀಕ್ಷಿತ್ ಗೌಡ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ದೀಕ್ಷಿತ್ ಬ್ರದರ್ ಎಂಚೊಲ್ಲರು ಫಸ್ಟ್ ಟೈಮ್ ಲೈವ್ ಗೊತ್ತಿನಾರ ಮಸ್ತ್ ಥ್ಯಾಂಕ್ಸ್ ದೀಕ್ಷಿತ್ ಬ್ರದರ್. ಒನಸಾಂಡ ಇರ್ನ ಲೈಕ್ ಕೊರನ್ನಾಗ್ಲು ಲೈಕ್ ಕೊರ್ಲೆ. ಟೆಕ್ ಇನ್ ಕನ್ನಡ ಓ ಬ್ರ್ಯಾಂಡ್ ಅಕ್ಕ ಪನ್ಲೆ ಪನೊಂದುಲ್ಲೆರ್. ಒಯ್ತ ಬ್ರ್ಯಾಂಡ್ ಮಾಲ್ದ ಬ್ರ್ಯಾಂಡ್ ఇప్పుడు ಓ ಬ್ರ್ಯಾಂಡ್ ಅಕ್ಕ ಪನ್ಲೆ ಎಂದು ಪನ್ಯಾರ ಟೆಕ್ ಇನ್ ಕನ್ನಡ. ಪ್ರೋ ರೈಡರ್ ಅನ್ನೆ ಬತ್ತೀರ ಹಾಯ್ ರೈಡರ್ ಅನ್ನ ಲೈಕ್ ಬತ್ನಾಯ್ಕ ಟ್ಯಾಂಕ್ಸ್ ಇರೇಗ್ ರೈಡರ್ ಅನ್ನ ಎಂಚೊಲ್ಲರು ಒನಸಂಡ ರೈಡರ್ ಅನ್ನ ಮಾರಿ ಕುಡ್ಲಾಡು ಒಲ್ಪ ಪನೊಂದುಲ್ಲೆರ್ ಕುಡ್ಲ ಅತ್ತಿಯೇ ಮಾರಿ ಎಂಕಲ್ನ ಕಾರ್ಲ ಮಾರಿ ಎಂಕಲ್ನ ರೈಡರ್ ಅನ್ನೆ ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರನಾಗ್ಲು ಪೂರ ಲೈಕ್ ಕೊರ್ಲೆ. ಎಂಕಲ ಇನಿ ವನಸು ಬೊಡ್ಚಿ ಮಾರ್ರೆ ಚೆಕ್ ಪನೊಂದುಲ್ಲೆರ್ ಸರೋಜಕ್ಕ ಮಾರಿ ಬತ್ತದ ಲೈವ್ ದ ಮಾರಿ ಪೋವಡ್ ಪನೊಂದುಲ್ಲೆರ್ ಸಿಂಪಲ್ ಅನ್ನೆ. ಹಾಯ್ ರೈಡರ್ ಅನ್ನ ಸತೀಶ್ ಅನ್ನೆ ಪೆರ್ಡೂರು ಬಲೆ ಪೂರ ಪನೊಂದುಲ್ಲೆರ್. ಎಲ್ಲ ಪೆರ್ಡೂರುಗ್ ಪೋಡ್ಗೆ ಮಾತೆರ್ಲ ಯಾನ್ ಇಲ್ಲಾಡಿ ಇಪ್ಪುನ ಕುಡ್ಲ ಹತ್ತು ಪನೊಂದುಲ್ಲೆರ್ ಟೆಕ್ ಇನ್ ಕನ್ನಡ ಅಂದೆ. ಓಕೆ ಥ್ಯಾಂಕ್ ಯು ಮ್ಯೂಸಿಕ್ ಪಾಡ್ದಿನ ತೂಪೆಂದ್. ಓಕೆ ಓಲೆ ತೂಲೆ ವಿಶಾಲನ್ನ ಸಪೋರ್ಟಿಂಗ್ ಮೆಸೇಜ್ ಥ್ಯಾಂಕ್ ಯು ರೈಡರ್ ಬ್ರದರ್ ಅಲ್ತಪನ್ನ ಥ್ಯಾಂಕ್ ಯು ಸಪೋರ್ಟಿಂಗ್ ಮೆಸೇಜ್. ದಿವಾಕರನ್ನೇ ಬತ್ತೀರ ಹಾಯ್ ದಿವಾಕರನ್ನ ಎಂಚೊಲ್ಲರು ಒನಸಂಡ ದಾದ ಸ್ಪೆಷಲ್ ಸಿಂಪಲ್ ಅನ್ನೆ ಕಪ್ಪೆ ಕಜಿಪ್ಪು ಬಾರ್ ಓಲ್ ಉಲ್ಲೇರು ಕಪ್ಪೆ ಕಜಿಪ್ಪು ದಾರು ಓಲ್ ಉಲ್ಲೇರು ಮಾರ್ರೆ ಕಪ್ಪೆ ಕಜಿಪ್ಪು ದಾರು ಇಜ್ಜೇರಿ ಆರು ಬರಂದೆದಲ್ಲ ಕಪ್ಪೆ ಕಜಿಪ್ಪು ದಾರು ಓಡೆ ಪೋತೆರಂದೆ ಗೊತ್ತು ಹೋತ್ನಾರ್ ಪತ್ಯನ ಇಜ್ಜಿ ಕಾರ್ಲಾಡ್ ಕಡಮೇಲು ಉಲ್ಲ ಪನೊಂದುಲ್ಲೆರ್ ಕಡಮಾಲು ಅಂದೆ ಮಾರಿ ಕಡಮಾಲು ಉಲ್ಲಾನೆ ಕಾರ್ಲಾಡ್ ಇರ್ನ ಪುದರ್ದಾದೆ ಪನ್ಲೆ ಬುಡುಜಿ ಮೋಲು ಏರ್ ಮತ್ತೆ ಲೈಕ್ ಕೊಡ್ತೀರೋ ಒಂಜೊಂಜಿ ಲೈಕ್ ಕೊರ್ಲಪ್ಪ.
ಹತ್ತೊಂಜಿ ಕತ್ತೊಂಜಿ ಲೈಕ್ ಜನಟು ಬರೋಡು. ಲೈಕ್ ಆಜೆ ಲೈಕ್ ಬತ್ತಿನ ಚಂದ್ರ ತೆಕ್ಕ ಲೈಕ್ ಕೊರಿಯರಿ ಏರ್ಪುರ ಲೈಕ್ ಕೊಡ್ತುಜರು ಒಂಜಿ ಲೈಕ್ ಕೊರ್ಲಪ್ಪ. ನಾಗೇಶನ್ನೆ ಒಡೆಗ್ ಪೋತೆರ್ ನಾಗೇಶನ್ನೆ ಗೊತ್ತುಜಿ ಒಡೆ ಪೋತೆರ್ಂದ್ ಚಂದ್ರಾವತಿ ಅಕ್ಕ ಬತ್ತೆರ್ ಅಣ್ಣನಕುಲು ಎಂಚ ಉಲ್ಲಾರ್ಗೆ ಮಾತಾ ಪನ್ನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಲೈವ್ ಬತ್ನಾಗ ಟ್ಯಾಂಕ್ ಯು ರೆಗ್ ಒಂಜಿ ಲೈಕ್ ಕೊರ್ಲೆ ಚಂದ್ರಾವತಿ ಅಕ್ಕ ಅವನಸಾಂಡ ದಾದಾ ಸ್ಪೆಷಲ್ ಎಂಚೊಲ್ಲಾರು ಯಾನ್ ಕೊರಿಯ ಪನ್ನೊಂದುಲ್ಲೆರ್ ವಿಶಾಲಣ್ಣ ಟ್ಯಾಂಕ್ ಯು. ಯಾನ್ 1998 ದಾಯೆ ನಿಖಿಲ್ ಪನೊಂದುಲ್ಲೆರ್ ಈರು 1000 ವರ್ಮನತ ಸೊನ್ಪತ್ ಎಡ್ಮದಾರ್ಗೆ ನಿಕ್ಲು ಎಂಕುಲು 2000 ದಗಲು 2000 1000 ಐನು ದೆತ್ತಾಕ್ದು. ರಕ್ಷಿತಕ್ಕ ಏಲ್ ಲೈಕ್ ಎನ್ನೆಟ್ ತುಜಪ ಉಂಡು ಇತ್ತೆ ಎಡ್ಮ ಉಂಡು ರಕ್ಷಿತಕ್ಕ ಎಡ್ಮ ಲೈಕ್ ಬರ್ಪುಜ್ಜಿ ಯಾನ್ ಕೊರ್ತೆ ಅಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ ಓಕೆ ಥ್ಯಾಂಕ್ ಓಕೆ ಯು. ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಬೊಕ್ಕ ಕೊರಂದೆ ಲೈಕ್ ಪನೊಂದುಲ್ಲೆರ್ ಅಂದಂದ ಆರ್ ಅವು ಕೊರ್ತೆರ್ ಇರಲ್ಪೆ ಮೂಲು ಬರ್ಪುಜ್ಜಿ ಅಮ್ಮುಲು ಬರ್ಪುಂಡು ಇತ್ತೆ ಎಡ್ಮಾಂಡ್ ನನ ಬರೋಡಾತಿ ಒಂಜಿ 30 ಜನ ಬತ್ತೇರ್ನ ಯಾನ್ ಬಂಗ ವಾಮಂಜವ್ರ ದಾಸ್ ಪನೊಂದುಲ್ಲೆರ್ ಮಾರಿ ವಾಮಂಜವ್ರದಾರ ಇರ್ನ ಪುದಾರ್ ಪನ್ಲೆ ಆರದು ಸತೀಶ್ ಬರಂದಿತ್ತೆ ಅನ್ನೆ 94 ಪನ್ನೊಂದುಲ್ಲೆರ್ ಎನ್ನ 96 ವನಸ್ ಮಲ್ಪಡ ಅತ್ತೆ ಇರೇನ ಆಂಡ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಎಂಕಲ್ನ ವನಸ್ ಆಂಡಿ ಎಂಕಲ್ ಕೋರಿ ಅತ್ತೆ ಅಂಚ ಬೇಗ ವನಸ್ ಮಲ್ದ ಇಜ್ಜಿ ಲೈವ್ ಬರ್ಪುನಂತ ಬೇಗ ವನಸಿದ್ದು ತಡ ಆಪುಂಡು. ಕನ್ನಡ ಟೆಕ್ಕಿನ್ ಪೋಯೆರ ಇಜ್ಜೆರ ಅಂದಾರ್ ಕನ್ನಡ ಟೆಕ್ಕಿಲ್ಲ ಫ್ರೋ ರೈಡರ್ ಅನ್ನೇ ದೂರ ಪೋಯೆರ್ ಜುಬೇದಕ್ಕ ಬತ್ತೆರ್ ಹಾಯ್ ಜುಬೇದಕ್ಕ ಎಂಚಲ್ಲರ್ ಜುಬೇದಕ್ಕ ಒನಸಾಂಡ ಇರ್ನ ದಾದಾ ಸ್ಪೆಷಲ್ ಇನ್ನಿ ಜುಬೇದಕ್ಕಾಗಿ ದಾದನ ಸ್ಪೆಷಲ್ ಉಂಡುಗೆ ಮೀನ್ ಆಡು ಕೋರಿ ಆಡು ಅದು ಬಿರಿಯಾನಿಯ ಜುಬೇದಕ್ಕ ದಾದಾ ಸ್ಪೆಷಲ್ ಉಂಡು. ಪಂಜಿದ ಕಜಿಪುಗು ಮಸ್ತ್ ಬೊಳ್ಳುಳ್ಳಿ ಪಾಡು ಪನೊಂದುಲ್ಲೆರ್ ಮಾರಿ ಅಂದ ಕರೆಕ್ಟ್ ಅಂದಿ ಕರೆಕ್ಟ್ ಕರೆಕ್ಟ್ ಬಂದೆ. ರಕ್ಷಿತಕ್ಕ 2000 ಆಜಿದಾಲ್ ಪನೊಂದುಲ್ಲೆರ್ ರಕ್ಷಿತಕ್ಕ 2000 ಆಜಿದಾರ್ಗೆ ಇರು 2006 ದಾರ ಓಕೆ ಓಕೆ ಚಂದ್ರಾವತಿ ಅಕ್ಕ ಅವು ಏರಿಯೆ ಮಾರಿ ಪನೊಂದುಲ್ಲೆರ್ ಗೊತ್ತುಜ್ಜಿ ಚಂದ್ರಾವತಿ ಅಕ್ಕ ಅವು ಇನ್ನಿ ಬತ್ತುನಾರ್ ಏರು ಮಾರಿ ಇಂದು ಗೊತ್ತುಜಿ ಯಾರ್ನ ಪುದಾರ್ಲ ಪನೊಂದಿಜ್ಜೆರ್ ಒಟಾರ್ ಯಾರು ಮಾರಿ ಸತೀಶ್ ಅನ್ನೆ ಈರ್ ಮೆಗ್ಗೆ ಎಂಕ್ ಪನೊಂದುಲ್ಲೆರ್ ಏರ್ ಯಾನ ಯಾನಿರೆ ಮೆಗ್ಗೆ ಅತೆ ಓಕೆ ಓಕೆ ಮೆಗ್ಗೆ ಅನ್ನೆ ಬಾವೆ ಪೂರಲ ಉಂಡು. ವಿಶಾಲನ್ನೆ ಬಾಯ್ ಪನೊಂದುಲ್ಲೆರ್ ಓಕೆ ಓಕೆ ವಿಶಾಲಣ್ಣ ಐತ್ ಪೊರ್ತು ಲೈವ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಓಕೆ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ವಿಶಾಲಣ್ಣ. ಎಂಕ್ ಕುಡ ಗ್ಯಾಸ್ ಬರೊಂದು ಉಂಡು ಪುರ್ರ್ ಪನ್ನೊಂದುಲ್ಲೆರ್ ಬಾರಿ ಗ್ಯಾಸ್ ಬರ್ಪುಂಡರೆಗ್ ಏರ್ನಲ ಅಂಡೆ ಕಾಲ್ ಇತ್ತಂಡ ಮಾರಿಗ್ ಕೊರ್ಲೆ ಆರ್ ದಿಂಜಾ ಕೊರಡ್ ಏರ್ನಲ ಅಂಡೆ ಅವೇ ಗ್ಯಾಸ್ ದಂಡೆನೆ ಬೊಕೆ ಇನ್ನ ನಿಕ್ ಗೊತ್ತಾವು ಜಾತ್ಲ ಏರ್ನಲ ಗ್ಯಾಸ್ ದಂಡೆ ಗ್ಯಾಸ್ ಖಾಲಿ ಆದಿತ್ತಂಡ ಅಂಡೆ ಇತ್ತಂಡ ಅಂಡೆ ಕೊರ್ಲೆ ಮಾರಿಗ್ ಗ್ಯಾಸ್ ದಿಂಜಾ ಕೊರ್ಪೆರಾರ್ ಫ್ರೀ ಅರೆ ದಾಲ ಕೊರ್ಪುನ ಬುಡ್ಚೆ ಜುಬೇದಕ್ಕ ವನಸ ಆಂಡ್ ಚಿಕನ್ ಗ್ರೇವಿ ಉರ್ದುದ ದೋಸೆಗೆ ಜುಬೇದಕ್ಕಗ ಅಂದೆ ಓಕೆ ಓಕೆ ಉರ್ದುದ ದೋಸೆಲ ಚಿಕನ್ ಗ್ರೇವಿಲ ಓಕೆ ಓಕೆ ಬಿಸಿ ಇಲ್ಲೆ ಪನೊಂದುಲ್ಲೆರ್ ವಿಶಾಲನ್ನೆ ಓಕೆ ಓಕೆ ವಿಶಾಲಣ್ಣ ಐತ್ ಪೊರ್ತು ಬತ್ನಾಯ್ಕ್ ಟ್ಯಾಂಕ್ಸ್ ಇರೆಗ್ ಟೈಮ್ ಇತ್ತುಂಡ ಬಲೆ ಓಕೆ ಓಕೆ ಬಾಯ್ ಕೋಡೆದ ಅತ್ತಿಗೆ ಜುಬೇದಕ್ಕನಿಲ್ಲಡ ಅವು ಇನ್ನಿತ್ತಾನೆಗೆ ಸತೀಶ್ ಅನ್ನೆ ಮರ್ಮ ಎಂಚ ಉಲ್ಲೆ ಎನ್ನ ಪನೊಂದುಲ್ಲೆರ್ ಹುಷಾರುಲ್ಲೆ ಮರ್ಮ ಇರ್ನ ಜುಬೇದಕ್ಕ ಅವು ಕೋಡೆದನೆ ಚಿಕನ್ ಗ್ರೇವಿಲ ಉರ್ದುದ ದೋಸೆ ಮಾರಿ ಅಂಚ ಪನೊಂದುಲ್ಲೆರಪ್ಪ ದಾದ ಅಂದ್ ಗೊತ್ತಿಜ್ಜಿ ಜುಬೇದಕ್ಕ ಉಲ್ಲರ ಸರೋಜಕ್ಕ ಹಾಯ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಸರೋಜಕ್ಕ ಇಜ್ಜೆರ ಅಂದ್ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೆರ್ ಜುಬೇದಕ್ಕ ಅಂದೆ ನೆಟ್ವರ್ಕ್ ಇಜ್ಜಿಗೆ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೆರ್ ಯಾನ್ 2000 ಮೂಜೆತ್ತಾಲ್ ಪನೊಂದುಲ್ಲೆರ್ ಇರ್ 2003 ದಾರ ಓಹೋ ಆರ್ 2006 ದಾರ್ ಇರ್ 2003 ದಾರ್ ಭಯಂಕರ ಮರ ನಿಕ್ಲು ಮುಜಿ ವರ್ಷ ಡಿಫರೆನ್ಸ್ ಇತ್ತೆ ಮಲ್ತಿನಿ ಕೋಡೆ ಬಂಗುಡೆ ಸಾರ್ ಪನೊಂದುಲ್ಲೆರ್ ತುಲೆ ಮಾರಿ ಈರ್ ಬಂದರತಾವ್ ಕೋಡೆದಂದ್ ಆರ್ ಇತ್ತೆ ಮಲ್ತಿನಿಗೆ ಕೋಡೆ ಬಂಗುಡೆ ಸಾರ್ ಗೆರೆಗ್
ಎಡ್ಮ ಜನ ಉಳ್ಳಾರತ್ತೆ ಪಾತೆರ್ಲೆ ಬೇಗ ಬೇಗ ಪಾತೆರ್ಲೆ ಕಣ್ಣುಗೂರುಂಡು ಜನಲಿ ಮಾರಿ ದೂರ ಪೋಯರ್ ಗ್ಯಾಸ್ ಬತ್ತೊಂದು ಆರ್ ಗ್ಯಾಸ್ ಓಪನಿ ಕಡ್ಲೆ ತಿಂದದು ಪೋಂಡು ಇತ್ತಿನ ತಿಂದು ಪೋಂಡು ರಡ್ಡು ಸಾವಿರತ್ತ ಮೂಜೆ ತಗ್ಲೆಗ್ ಚಂದ್ರವತಿ ಪುದರ್ ಟ್ರೆಂಡ್ ಹಿಡ್ದು ಪೋದಿತ್ತು ಕೆನೊಂದುಲ್ಲೇರು ಮಾರಿ ಅಂಜೆ 2000 ಮೂಜೆ ತಗ್ಲೆಗ್ ಚಂದ್ರವತಿಂದ ಏರೆಗುಂಡು ಪುದರ್ ಏರೆಗ್ಲೆ ಜವಾರೆ ಗೊತ್ತೇ ಇಜ್ಜ ಅಂದ್ ಚಂದ್ರವತಿ ಅಕ್ಕಾಗ್ ನಿಗುಲ್ ಪೂರ ಬಲೆ ಪನೊಂದುಲ್ಲೇರು ಸತೀಶನ್ನೆ ದೂರ ಸತೀಶನ್ನ ಎಂಕುಲು ಪೂರ ದೂರ ಬರೋಡು ಇರ್ನ ಇಲ್ಲಾಗ ಸುಲ್ಲು ಪೂರ ಪಂಡ್ರೆಗ್ ಇಜ್ಜಿ ಪನೊಂದುಲ್ಲೇರು ಜಿಬೇದಕ್ಕ ಅಂದ ಅಂದ್ ಏರು ಸುಲ್ಲು ಪಂಡೇರು ಆರ್ ಪಂಡೆರತ ಮಾರಿ ಉಂಟು ಕೋಡೆದ ಅಂದ್ ಅಂಚನ್ನ ಅಂಚಾಯ್ತು ಆರು ಗಮ್ಮತ್ತು ಬನ್ನಿ ಕಾಮಿಡಿ ಬನ್ನಿ ಯಾರು ಕೋಡೆದತ್ತಿ ನಿತ್ತಾನೆ ಮೇರೆ ಬನ್ನಿ ರಕ್ಷಿತಕ್ಕ ಒಳ್ಳೆಯರು ಅವು ಮೋಕೆಡ್ ದೆತೊನ್ನಿ ಚಂದ್ರಾವತಿ ಪಂಡದ ಪುದಾರು 2003 ಮೋಕೆಡ್ಗೆ ಎತ್ತೊನ್ನಿಗೆ ಚಂದ್ರಾವತಿಂದು ಪುದಾರು ಓಕೆ ರಕ್ಷಿತಕ್ಕ ಸತೀಶ್ ಅನ್ನ ಒಲ್ಪ ಮೀಯಾರೆ ಪೋತಾರ ಒಲ್ಪ ಮೀಯಾರೆ ಪೋತೀನಿ ಪನಂದ್ರೆ ಚಂದ್ರಾವತಿ ಅಕ್ಕ ಅಂದ ಕೋಡೆ ಸತೀಶ್ ಅನ್ನ ಮೀಯಾರ ಪೋತಿರ್ತಲೆ ಆರು ಕೋಡೆ ಮೀದಿ ನೀಯೇ ಬತ್ತೀನಿ ಚಂದ್ರಾವತಿ ಅಕ್ಕ ಅದ್ಲೆ ಕೋಡೆ ಆರು ಇಪ್ಪರ್ನ ಎತ್ತಿಜೇರು ಲೈವ್ ಹಿಡಿಯುತ್ತೆ ಕೋಡೆ ಲೈವ್ ಎತ್ತಿಜೇರು ಜಾತ್ರೆಗೆ ಬರ್ರೆ ಬನ್ನಿ ಪನಂದುಲ್ಲೇರು ಜುಬೇದಕ್ಕ ಸತೀಶಾನೆ ಜಾತ್ರೆಗೆ ಬರ್ರ ಬನ್ನಿ ಅತ್ತೆ ಓಕೆ ಸತೀಶಾನೆ ಎತ್ತಲೆ ಕೋಡೆ ಮೀಯರ ಬೋತ್ನಾರಿ ನೀ ಮೀದು ಪೂರ ಬತ್ತೀನಿ ಯಾರು ಅರೆ ಒಂಜಿ ಇಡೀ ದಿನ ಬೋಡು ಮೀಯರೆ ಚಂದ್ರಾವತಿ ಅಕ್ಕ ಇನಿ ಬತ್ತಿರ್ತಲೆ ಇನಿ ಬೇಗ ಬೈದಿರಾರು ಫಸ್ಟ್ ರಕ್ಷಿತ ಅಕ್ಕ ಸೆಕೆಂಡ್ ಸತೀಶನ್ನೇನೆ ಬತ್ತನು ಅಪ್ಪಾಗ ಫಸ್ಟ್ ಸತೀಶನ್ನೇ ಬಂದಿತ್ತು ಫಸ್ಟ್ ಗಾರ ಐದಕ್ಕೆ ಡೌನ್ ಅದಿತ್ತು ಲೇಟ್ ಮಸ್ತ್ ಲೇಟ್ ಬರ್ತಾರೆ ಮಾರಿ ಪನಂದುಲ್ಲೇರು ಬಿರಿಯಾನಿ ಕೋಡೆ ದಂಡ ಕಮ್ಮೆನ ಜಾಸ್ತಿ ಎಲ್ಲ ತುಳಸಿ ಪೂಜೆ ಅಂಚ ವೆಜ್ ನೆಕ್ಸ್ಟ್ ವಾರ ಯಾನ್ ಮಲ್ಪೆ ಬಿರಿಯಾನಿ ಯೂಟ್ಯೂಬ್ ತೂದು ಪನಂದುಲ್ಲೇರು ಮಾರಿ ಅಂದೆ ಓಕೆ ಸುಷ್ಮಾ ಸಾಲ್ಯಾನ್ ಬತ್ತಿರು ಹಾಯ್ ಸುಷ್ಮಾ ಸಿಸ್ಟರ್ ಎಂಚೊಲ್ಲಾರು ಲೈವ್ಗೆ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರು ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಒಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲಾರು ಸುಷ್ಮಾ ಅಕ್ಕ ದಾದ ಸ್ಪೆಷಲ್ ಜುಬೇದ್ ಅಕ್ಕ ಓಕೆ ಗುಡ್ ನೈಟ್ ಬಾಯ್ ಅಕ್ಕ ಅಣ್ಣ ಪನಂದುಲ್ಲೇರು ಓಕೆ ಜುಬೇದ್ ಅಕ್ಕ ಇರ್ ಲೈವ್ ಬತ್ತಾರತ್ತೆ ಇತ್ತು ಬರ್ತು ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಓಕೆ ಇರೇಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ರಕ್ಷಿತಕ್ಕ ದೀತುನಿ ಪನ್ನಿ ಪುದರ್ ಎಂಚ ದೆತ್ತೊಂದಿನಿ ಈರೊಂಜಿ ದಾದೆ ಓದುನ ಪನಂದುಲ್ಲೇರು ರಕ್ಷಿತಕ್ಕ ಅಂಚ ಬಂಡಾರೆ ಯಾರೋ ಕೆಪ್ಪು ಮುಪ್ಪ ಆಪುಂಡು ರಕ್ಷಿತಕ್ಕ ಐಕ್ಯ ಸರೋಜಕ್ಕೆ ಪಂತಿನಿ ಕೆಪ್ಪು ಮುಪ್ಪ ಆಪುಂಡು ಬಂದು ಅವು ಚಂದ್ರದೇವರು ಏಪಲ ಇಪ್ಪೇರು ಅಂಚದೀತನಿಗೆ ಚಂದ್ರಾವತಿ ಅಕ್ಕ ಬುದಾರು ಚಂದ್ರದೇವರು ಏಪಲ ಇಪ್ಪರತ್ತೆ ಅಂಚ ಸತೀಶನ್ನೇ ಪೂರ ಬರ್ಪೇರು ಪನಂದುಲ್ಲೇರು ದೂರ ಬರ್ಪೇರಿ ಬರೋಡ ಜಾತ್ರೆಗ ರಕ್ಷಿತಕ್ಕ ಎಂಕ್ ನೆರಂದುಲ್ಲೇರು ಏರೊಂಜಿ ದಾದೆ ಓದುನಂದ್ ಅಂದೇ ಒಂಜೊಂಜಿಗೆ ಆಪುಜಿ ಓದರ ಕರಾವಳಿ ನಾಚೂರು ವಿಲಾಗ್ಸ್ ಹಾಯ್ ಪನಂದುಲ್ಲೇರು ಹಾಯ್ ಕರಾವಳಿ ಎಂಚೊಲ್ಲಾರು ಇವ್ರು ಕೋಡೆ ಲೈವ್ಗೆ ಬತ್ತಿತ್ತಾರತ್ತೆ ಕರಾವಳಿ ಲೈವ್ಗೆ ಬತ್ತಿನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಲೈಕ್ ಕೊರ್ತಿಜಾರಡ ಲೈಕ್ ಕೊರ್ಲೆ ಏರ್ಪುರ ಲೈಕ್ ಕೊರ್ತಿಜಾರ ಲೈಕ್ ಕೊರ್ಲೆ ಎಂಕ್ ಬೊಡ್ಚಿ ಬಿರಿಯಾನಿ ಪನಂದುಲ್ಲೇರು ಸತೀಶನ್ನೆ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಅರೆ ನಾವು ಅವು ಸ್ನಾನ ಪನಂದುಲ್ಲೇರು ಅರೆ ನಾವು ಬಾರಿ ಮಲ್ಲ ಸ್ನಾನ ಅವು ಒಂಜಿ ಇಡೀ ದಿನತ್ನ ಸ್ನಾನ ಆರ್ನ ಚಂದ್ರಾವತಿ ಅಕ್ಕ ಇಡೀ ದಿನತ್ತ ಮಾರಿ ಪನಂದುಲ್ಲೇರು ಯಾನ್ ಪೋಪೆ ನನ್ನ ನಿಕ್ಲೆನ ಲಾಕ್ಸ್ಡ್ ಎಂಚಿನ ಪೂರ ಉಂಡು ಪಂದ್ ಹೊರ ತೂದು ಬರ್ಪೆ ಪನಂದುಲ್ಲೇರು ಓಕೆ ಮಾರಿ ಪೋದು ಬಲೆ ಅವೇ ಪೋದು ನನ್ನ ಅಂಚೆ ಬಲಿ ಪೊಡ್ಚಿ ನನ್ನ ಇಂಚಿ ಬಲೆ ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರು ಮಾರಿನ ಬುಡೊಡ್ಚಿ
ಒಡೆ ಪೋಯರು ಎಡ್ಡೆ ಬುಧಾರ್ಗೆ ಆ ಮಾರಿ ಬುಡೋರ್ಚಿ ಮಾರಿನ ಬುಡೋರ್ಚಿ ಎಡ್ಡೆ ಬುಧಾರ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಮಾರಿ ಪನೊಂದುಲ್ಲೆರ್ ಎನ್ನಲ ಒಂಜಿ ಶಾರ್ಟ್ ವಿಡಿಯೋ ಉಂಡು ಒರ ತೂದು ಲೈಕ್ ಕಮೆಂಟ್ ಕೊರ್ಲೆ. ಓಕೆ ಓಕೆ ಮಾರಿ ಇರ್ಲ ಎಂಕಲ್ನ ಚಾನೆಲ್ಗೆ ಪೋದು ಒಂಜಿ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಅಪಗ ಇರ್ ಬೊಕ್ಕ ತಿಕ್ಕು ಬಾರಿಜಿಂಡ ಮಾರಿ ಇರೇನ ನಾಡ್ರ ಎಂಕ್ಲೆ ಬಾರಿ ಬಂಗ ಮಾರಿ ಅಂಚ ಒಂಜಿ ಕಮೆಂಟ್ ಪಾಡ್ದಿಪ್ಪಲೆ ಅಪಗ ಇರ ಎಂಕ್ಲೆ ತಿಕ್ಕು ಬಾರಿ ಮಾರಿ ಅವೇ. ಕರಾವಳಿ ನ್ಯಾಚೂರು ಅಂದ್ ಅಕ್ಕ ವನಸಾಂಡ್ ಪನಂದುಲ್ಲೆರ್ ಕರಾವಳಿ ನ್ಯಾಚೂರೇ ವ್ಲಾಗ್ಸ್. ನಾದಕ್ಕ ಕಜುಪುದಾದೆ. ಪ್ರದೀಪ್ ಸಾಗರ್ ಬತ್ತೇರು ರಾಜ್ಯೋತ್ಸವದ ಶುಭಾಶಯಗಳು ಪನಂದುಲ್ಲೆರ್. ನಿಮಗೂ ಕೂಡ ರಾಜ್ಯೋತ್ಸವದ ಶುಭಾಶಯಗಳು ಪ್ರದೀಪ್ ಸಾಗರ್. ಒಂದು ಲೈಕ್ ಲೈವಿಗೆ ಬಂದದಕ್ಕೆ ಧನ್ಯವಾದಗಳು ನಿಮಗೂ ಕೂಡ. ಲೈಕ್ ಕೊಡೋದಿದ್ರು ಒಂದು ಲೈಕ್ ಕೊಡಿ. ಸತೀಶನೆ ಚಂದ್ರಾವತಿ ಅಕ್ಕ ಹಾಯ್ ಪನಂದುಲ್ಲೆ. ಚಂದ್ರಾವತಿ ಅಕ್ಕ ಇರೆಗ್ ಸತೀಶನೆ ಹಾಯ್ ಪನಂದುಲ್ಲೆ. ರಕ್ಷಿತ ಅಕ್ಕ ನ್ಯಾಚುರಲ್ ಅತ್ತಿಯೇ ನೇಚರ್ ಅವು. ಓ ಕರಾವಳಿ ನೇಚರ್ ಅತ್ತೆ ಸಾರಿ ಈ ಇತ್ತು ನೈಟ್ ಆಪ್ ಉಂಟುಲ್ಲೆ ಈ ರಿಜ್ಜಾರ್ಡ ಯಾನ ಏನೇನ ಬಿಂಗಿರಿಲೆ ಕೋದುವೆ ಮಾರ್ರೆ. ಓ ನ್ಯಾಚೂರು ಕರಾವಳಿ ನ್ಯಾಚೂರು. ಓ ಸಾರಿ ಕರಾವಳಿ ಅವೇ ಚೂರು ತತ್ತುಂಡವು. ಚಂದ್ರಾವತಿ ಅಕ್ಕ ಮಾರಿ ದೇರಿಯರೆ ಉಂಡತೆ ಅಂದಂದು ಮಾರಿ ಐಕೇನಿ ದೇರ್ನಿ ಅತ್ತೆ. ವಿಡಿಯೋ ಪೋದು ಬರ್ಪಿರ್ಗೆ. ಇಟ್ಸ್ ನೋ ಪ್ರಾಬ್ಲಮ್ ಪನಂದ್ರೆ ಓಕೆ ಥ್ಯಾಂಕ್ ಯು. ಸತೀಶನ್ನ ಮಾರಿ ಬೊಡ್ಚಿ ಮಾರೆ ಇನಿ ವನಸ್ಲಾ ಇಜ್ಜಿ ಅಂದು ಪನಂದುಲ್ಲೇರ್. ರಕ್ಷಿತಕ್ಕ ಇತ್ತಿನೈಟ್ ಒಂಜೊಂಜಿ ಮಿಸ್ಟೇಕ್ ಆಂಡ ಪನ್ಪೆರು ಮಾರೆ ಎಡ್ಡೆ ಆಂಡ್. ಸರೋಜಕ್ಕ ಬಾಯ್ ಗುಡ್ ನೈಟ್ ಪನಂದುಲ್ಲೇರ್. ಸರೋಜಕ್ಕ ಬಿದಾನ್ಯರ್. ಓಕೆ ಸರೋಜಕ್ಕ ಬಾಯ್ ಗುಡ್ ನೈಟ್ ಇರೆಗ್. ಲೈವ್ಗೆ ಬತ್ನಾಯ್ಕ ಟ್ಯಾಂಕ್ಸ್ ಅವೇ ಸರೋಜಕ್ಕ. ಚಂದ್ರಾವತಿ ಅಕ್ಕ ಪನಂದ್ರೆ ನಾಯಿ ಚೂರು ಅವಕ್ಕತೆ ಅವಕ್ಕತೆ ದಾದಾನ ಮಾರೆ ದಾದಾನ ಗೊತ್ತಾಯ್ತು. ನಾಯಿ ಚೂರು ಅವಕ್ಟತೆ. ಸತೀಶನೆ ಸರೋಜಕ್ಕ ಹಾಯ್ ಪನಂದುಲ್ಲೇರ್. ಸತೀಶನ್ನೆ ಸರೋಜಕ್ಕಗ್ ಹಾಯ್ ಪನಂದುಲ್ಲೇರ್. ಸರೋಜಕ್ಕ ಪಿದಾಡಿಯರಲ್ಲಿ ಗುಡ್ ನೈಟ್ ಪಂಡೆರತ್ತೆ ಸತೀಶನ್ನ. ನೆಟ್ವರ್ಕ್ ತಿಕ್ಕುಜಿಯೇ ಪನಂದುಲ್ಲೇರ್ ಚಂದ್ರಾವತಿ ಅಕ್ಕ. ನೆಟ್ವರ್ಕ್ ತಿಕ್ಕುಜಿ ಅತ್ತ ಚಂದ್ರಾವತಿ ಅಕ್ಕ ದಾದ ಮಲ್ಪುನಿತ್ತೆ. ನೆಟ್ವರ್ಕ್ ಇಜ್ಜ ರಾಕು ಶಾಲೆಗೆ ಪೋತಾರೆ ಏಕೆನಂದುಲ್ಲೇರು. ಸೇಲ್ಗು ಶಾಲೆಗೆ ಪೋತಾರ ದಾದಾವು. ರಾಕು ಶಾಲೆಗೆ ಪೋತೇರು ಇಂದ ಯಾನ್ ಶಾಲೆ ಓದ್ಚದ ಐಕಾರ್ ಬನ್ನಿ ರಕ್ಷಿತಕ್ಕ ಶಾಲೆಗೆ ಪೋತೇರು ಇಂದು. ಓ ಅಂದ ಆರ್ ಶಾಲೆಗೆ ಪೋತ್ನೈಟ್ ಹೆಲ್ಪ್ ಆಂಡುತ್ತುಲೆ ಆರೊಂಜಿ ಕರೆಕ್ಟ್ ಪಂಡೇರತ್ತೆ ಎಂಕ್ ಮಸ್ತ್ ಟ್ಯಾಂಕ್ಸ್ ಆರೆಗ್. ಕಿರಣ್ ಅಣ್ಣ ಬಂದ್ರು ಹಾಯ್ ನಮಸ್ತೆ ಪನಂದುಲ್ಲೇರ್. ಕಿರಣ್ ಅಣ್ಣ ಊಟ ಆಯ್ತಾ ಹೇಗಿದ್ದೀರಿ ಕಿರಣ್ ಅಣ್ಣ? ಲೈಕ್ ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ. ಚಂದ್ರಾವತಿ ಅಕ್ಕ ಪನಂದುಲ್ಲೇರ್. ಸರೋಜ ಅಕ್ಕನ ಬುಡೋರ್ಚಿ ಪನಂದುಲ್ಲೇರ್. ರಕ್ಷಿತಕ್ಕ ಏನಾದ್ರು ಡಿಲೀಟ್ ಮಾಡಿದ್ದು? ರಕ್ಷಿತಕ್ಕ ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚವೆ. ಸತೀಶನ್ನ ಬಾಯ್ ಗುಡ್ ನೈಟ್ ನನ ಎಲ್ಲೆ ಪನಂದುಲ್ಲೇರ್ ಸರೋಜಕ್ಕ. ಆರು ಪಿದಾಡ್ದಾಂಡು ಸರೋಜಕ್ಕ ನನ ಎಲ್ಲೆಗೆ ನನ ಗುಡ್ ನೈಟ್ ಆವಂದ ಪನ್ಪೆರಾರು. ಲೈಕ್ ಕೊಟ್ಟಿದ್ದೇನೆ ಪನಂದುಲ್ಲೇರ್ ಕಿರಣ್ ಅಣ್ಣ. ಓಕೆ ಥ್ಯಾಂಕ್ ಯು. ರಕ್ಷಿತಕ್ಕ ಅವು ತತ್ತುನಿಯೇ ಇರೆಗ್ಲ ತಪ್ಪುಂಡತೆ ರಕ್ಷಿತಕ್ಕ ಇರೆಗ್ಲ ತಪ್ಪುಂಡತೆ. ಓಹೋ ಅಂಚ
చంద్రాతి అక్క చింపులు అన్నే ఓళ్ళేరి కేనందులేరు అవును చింపులు అన్నే ఎక్కడ ఇత్తేరి చంద్రాతి అక్క ఇంకండి ఆరిత్తే ఇస్తారు పోయారందు చింపులన్నీ చింపులన్నీ ఇజ్జిరి చింపులని చింపులన్నీ ఎత్తేరు ఎక్కడ ఇత్తేరు ಮಾರಿ ಎಣ್ಣೆ ಇದ್ದಿರಿ ಅರೆ ದೂರ ಚಿಂಪುಲರಿ పోయాರ ಗೊತ್ತುಜಿ ಮಾರಿ ಅನ್ನೆಲ್ಲ ಎಜ್ಜೇರು చింపులు ಅನ್ನೆಲ್ಲ ಎಜ್ಜೇರು ಅಗ್ಲು ಒಟ್ಟಿಗೆ పోయాರ ಅಂದು ಆಗಲೇ ಆರು ಕಿರಣ್ ವೀಡಿತ್ತಲ್ಲ ಅಣ್ಣ ಊಟ ಆಗಿಲ್ಲ ಬನ್ನಂದುಲೇರ ಊಟ ಆಗಿಲ್ಲ ಕಿರಣ್ ಅನ್ವಾ ಏನು ಎಲ್ಪೆರಿ ಸ್ಪೆಷಲ್ ಕಿರಣ್ ಅಣ್ಣ ನಿಮ್ಗೆ ಕಿರಣ್ ಬ್ರದರ್ ಏನು ಸ್ಪೆಷಲ್ ನಿಮ್ಗೆ ಹಾಯ್ ಚಂದ್ರಾವತಿ ಹಾಯ್ ಚಂದ್ರಕ್ಕ ಬಾಯ್ ಬನ್ನಂದುಲೆ ಸರೋಜಕ್ಕ ಚಂದ್ರಾವತಿ ಅಕ್ಕ ಇರೇಗ ಬಾಯ್ ಬನ್ನಂದುಲೆ ಸರೋಜಕ್ಕ ಆರ್ ಪಿದಾಡ್ದ ನಾರ್ ನನ ಉಂತುಜೆ ನನ ಪಿದಾಡ್ನಿ ಸತೀಶ್ ಅಣ್ಣೆ ಗುಡ್ ನೈಟ್ ಪೂರ ಜನಕ್ಲ ಬೇಜಾರು ಮಲ್ಪಡೆ ಪನಂದುಲೆ ದಾದೆ ಸತೀಶ್ ಅಣ್ಣ ಪಿದಾಡ್ನೇರು ಬಾರಿ ಬೇಗ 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 ಸತೀಶ್ ಬಿದ್ದಾಡಿಯರು ಅಣ್ಣ ಎಲ್ಲ ಬೇಗ ಪಿದಾಡಿಯರು ಗುಡ್ ನೈಟ್ ಬೇಜಾರು ಮಲ್ಪೊಡ್ಚಿ ಪನಂದುಲೆ ಓಕೆ ಓಕೆ ಸತೀಶ್ ಅಣ್ಣ ಬಿಸಿ ಇತ್ತಾರ್ಡ ಓಕೆ ಓಕೆ ಈತ್ ಬಿಡ್ತು ಲೈವ್ ಬತ್ನಾಯಕ್ ಮಸ್ತ್ ಟ್ಯಾಂಕ್ಸ್ ನಿಕ್ಲೇಕ್ ಪೂರ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಕೆ ಓಕೆ ಬೇಜಾರು ಇಜ್ಜಾವೆ ಸತೀಶ್ ಅಣ್ಣ ನೋ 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 ಬೇಜಾರಾಗೈತಿ ಟೈಮ್ ಇತ್ತಂಡ ಎಲ್ಲೇ ಬಲ್ಲೆ ಸ್ಪೆಷಲ್ ಆಗಿ ಏನಿಲ್ಲ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಬ್ರದರ್ ಹೌದಾ ಕಿರಣ್ ಬ್ರದರ್ ಸ್ಪೆಷಲ್ ಏನಿಲ್ವಾ ನಿಮಗೆ ಓಕೆ 5 ಜನ ಉಳ್ಳೇ ರೈಡ್ 7 ಜನ ಉಳ್ಳೇ ರೈಡ್ ಕಮೆಂಟ್ ಮಲ್ಪ್ಲೆ ಪಾತೆರ್ಲೆ ಪೂರಾ ಪನ್ಲೆ ದಾದ ಕಮೆಂಟ್ ಬನ್ಪರ್ ಮಲ್ಪ್ಲೆ ಪನ್ಲೆ ಸಪೋರ್ಟ್ ಮಲ್ಪ್ಲೆ ಪಿರಾಡಿತ್ತದ ನಿಗ್ಲಿ ಕೆಬಿ ಕೊರೊಚ್ಚಿ ಎದುರು ಬತ್ತೊಂಜಿ ಕಮೆಂಟ್ ಪಡ್ಲೆ ಸತೀಶ್ ಅಣ್ಣೆ ಉಳ್ಳೇ ಬನಂದುಲ್ಲೇರ್ ಸತೀಶ್ ಅಣ್ಣ ಉಲ್ಲಾರೆ ಇರ್ ಗುಡ್ ನೈಟ್ ಪೂರ ಜನಕ್ಲ ಬೇಜಾರು ಮಲ್ಪಡೆ ಪಂಡರತೆ ನಂಚ ಪನ್ನೀರ್ ಉಲ್ಲಾರೆ ಓಕೆ ಓಕೆ ಥ್ಯಾಂಕ್ ಯು ದಾನೆ ಬೇಗ ಜಪ್ಪುನಿ ಎಲ್ಲ ರಜೆ ಆತೆ ಬನಂದುಲೆ ಮಂಡೇ ಚಂದ್ರಾವತಿ ಆತ ಅಕ್ಕ ಅಂದೇ ಚಂದ್ರಾವತಿ ಅಕ್ಕ ಎಲ್ಲ ಸಂಡೆ ಆತೆ ಎಲ್ಲ ಯಾನು ಲಕ್ಕುನು ಎಡ್ಮ ಗಂಟೆಗ್ ಏರೆ ರೇತ್ ಗಂಟೆ ಲಕ್ಕ ಗೇಂಟೆ ಅತ್ತಿ ಆಗ್ಲಿ ಏತ ಲಕ್ಕುನ ಗೇಂಡೆ ಅತ್ತೆ ಎಲ್ಲ ಸಂಡೆ ಆತೆ ಬಂಡಾರ ಚಂದ್ರಾವತಿ ಅಕ್ಕ ಅಂಚ ಬನ್ನಿ ನಾನು ಎಲ್ಪಿರಿದೆ ಗೆರ್ಮೆಂಟ್ ಲಕ್ಕಿನ ಬಂಡಾರ ಸ್ಪೆಷಲ್ ಏನಿಲ್ಲ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಬ್ರದರ್ ಹೌದಾ ಕಿರಣ್ ಅಣ್ಣ ಏನಿಲ್ವಾ ಸ್ಪೆಷಲ್ ಇವತ್ತು ಶನಿವಾರ ಏನಿಲ್ವಾ ಸಂಡೇ ಮಾಡ್ತೀರಾ ಸ್ಪೆಷಲ್ ಮಳೆ ಉಂಟು ನಿಮ್ಮೂರಲ್ಲಿ 4 ಜನ ಐಡಲ್ ಇದ್ದಾರೆ 4 ಜನ ಉಲ್ಲಾರತೆ ನಿಕ್ ದಾಯಿ ಕೆಬಿ ಕೊರ್ಪಿನಿ ಎದುರು ಬತ್ತೊಂಜಿ ಒಂಜಿ ಕಮೆಂಟ್ ಪಡ್ಲೆ ಏರು ಉಲ್ಲಾರ ತುಕ 4 ಜನ ಉಂಟು ಪಕ್ಕ ಪಕ್ಕ ಬತ್ತೊಂಜಿ ಕಮೆಂಟ್ ಪಡ್ಲೆ 17 ಮೆಂಬರ್ 13 ಲೈಕ್ ಮೂಜಿ ಜನ ಉಳ್ಳರು 3 5 5 ಮುಂದೆ ಬನ್ನಿ ಯಾರಿದ್ರೆ ನೋಡುವ ಕಮೆಂಟ್ ಹಾಕಿ 5 ಬಲಗೆ ಸೀತು ಜನ ಪಾತೇರ್ನಾಗ ನಿಕ್ಲ ಅಲ್ಲ ಪೆರಾಡ್ ಅಂತದ ಕೆಬಿ ಹೊರಪರತೆ ಎಂಚ ಮನಸ್ಸು ಬರ್ಪುಂಡು ಎದುರು ಬತ್ತೊಂಜಿ ಕಮೆಂಟ್ ಸತೀಶ್ ಅಣ್ಣ ಹಾಯ್ ಸತೀಶ್ ಅಣ್ಣ ಹಾಯ್ ರಡ್ಡೆ ಜನ ಇಪ್ಪುನ ಅಕ್ಲೆ ಪಾತೇರ್ಗಂದ ನಮ್ಮಡ ಮನಸ್ಸಾಪುಜಿ ಅಂಚ ನಮ್ಮ ಊರಲ್ಲಿ ಮಳೆ ಇಲ್ಲ ಪನೊಂದುಲ್ಲೇರು ಕಿರಣ್ ಅಣ್ಣ ನಮ್ಮೂರಲ್ಲಿ ಕೂಡ ಮಳೆ ಇಲ್ಲ ಕಡಿಮೆ ಆಗಿದೆ ಈಗ ನಮ್ಮೂರಲ್ಲಿ ಬಿಸಿಲು ಈಗ ನಮ್ಮೂರಲ್ಲಿ ಇಲ್ಲ ಮಳೆ ಬಿಸಿಲು ಬಿಸಿಲು ಗಾಳಿ ಬಿಸಿಲು ಉಗ್ಗೆಲ್ಡು ನೀರು ಮುಗ್ಗಿಂಡೆ ಸತೀಶ್ ಅಣ್ಣ ಪನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಪನಂದುಲ್ಲೆ ಸತೀಶ್ ಅಣ್ಣ ಉಗ್ಗೆಲ್ಡು ನೀರು ಮುಗ್ಗಿನೆ ಅಂದು ರಕ್ಷಿತ ಅಕ್ಕ ಪನಂದುಲ್ಲೇರು ಇನಿ ಬಿಗ್ ಬಾಸ್ ಕಿಚ್ಚನ ಕ್ಲಾಸ್ ಎರೆಗ್ ಆಪುಂಡು ಒಂದು ಗೊತ್ತುಜ್ಜಿ ರಕ್ಷಿತ ಅಕ್ಕ ಎರೆಗ್ ಆಪುಂಡು ಒಂದು ಗೊತ್ತುಜ್ಜಿ ಕನ್ನಡನೇ ಕಿರಣ್ ಅಣ್ಣ ಸೂಪರ್ ಪನಂದುಲ್ಲೇರು ಥ್ಯಾಂಕ್ ಯು ಕಿರಣ್ ಅಣ್ಣ ಇನಿ ಬಿಗ್ ಬಾಸ್ ಕಿಚ್ಚನ ಕ್ಲಾಸ್ ಏರೆಗ್ ಆಪುಂಡು ಸತೀಶ್ ಅಣ್ಣಗ್ ಆಪುಂಡು ಅದಿಪ್ಪೊಡು ರೈಕೆ ಬೇಗ ಪೋಪೆ ಬನ್ನಿ ರಕ್ಷಿತ ಅಕ್ಕ ಸತೀಶ್ ಅಣ್ಣ ಗುಂಡಾಂದಿನಿ ಕಿಚ್ಚನ ಕ್ಲಾಸ್ ಕರಾವಳಿ ನೇಚರ್ ನಿಗ್ಲೇಗ್ ದಾದ ಕಜಿಪ್ಪು ಕೇನಂದುಲ್ಲೇರು ಎಂಕ್ಲೇಗ್ ಚಿಕನ್ ಕರಾವಳಿ ಇರೆಗ್ ದಾದ ಕಜಿಪ್ಪು ಇರ್ನ ಪುದರ್ ದಾದೆ ಅಂದಂದು ಚಂದ್ರತಕ ಕೋಡೆ ಮೀತಿನ ಐಕ್ಯಾರು ಕೋಡೆ ಮೀದಿ ನೀ ಕಿಚ್ಚನ ಕ್ಲಾಸ್ ಉಂಡಾರೆ ಕೈಕಿ ನೀ ಕಿಚ್ಚನ ಚಪ್ಪಾಳೆ ತಿಕ್ಕೊಂಡು ಸತೀಶ್ ಅಣ್ಣಗ್ ನಿಗಲ್ ಪೂರ ಬಿಗ್ ಬಾಸ್ ತೂಲೆ ಕಿಚ್ಚನ ಚಪ್ಪಾಳೆ ತಿಕ್ಕೊಂಡು ಏರ್ಲೆ ಜವಲ್ 0 ಪರ್ರೆಗ್ ನೀರಿಜ್ಜಿ ಮುಲ್ಪ ಬನಂದುಲ್ಲೇರು ಸತೀಶ್ ಅಣ್ಣೆ ಪರ್ರೆಗ್ ನೀರಿಜ್ಜಿಗೆ ಚಂದ್ರಾವತಿ ಅಕ್ಕ ಅವು ಮಾರಿಗ್ ಪನಂದುಲ್ಲೇರು ಓವಿಯೇ ಮಾರಿಗ್ ಕ್ಲಾಸ್ ರಕ್ಷಿತ ಅಕ್ಕ ಪನಂದುಲ್ಲೇರು ದಾದನ ಕಿಚ್ಚನ ಕ್ಲಾಸ್ ಏರೆಗ್ ಆವೊಡು ನಿಗ್ಲೆನ ಅಭಿಪ್ರಾಯ ಇಕ್ಲಾಲೆಗಿ ಅಲ ನೀನನ ಪುದರುಂಡಿ ಅನ್ನ ನೆನಪರೊಂದಿ ಸುಮಾರು ದಿನಡಲ್ಲ ಅಂತ ಬಿಗ್ ಬಾಸ್
ಎಂಕುಲು ಬಿಗ್ ಬಾಸ್ ತೂವಂದು ಸುಮಾರು ದಿನ ಅಂಡಿ ರಕ್ಷಿತಕ್ಕ. ಚೂರು ಮಿಸ್ ನಮ್ಮ ಮಿಸ್ ಆತುಂಡತ ಎಂಕಲ್ನ ಬಿಗ್ ಬಾಸ್ ಮಿಸ್ ಆಂಡು. ತೂವೊಡಿತ್ತೆ. ಕರಾವಳಿ ನೆಚ್ಚ ನವೀನ್ ಪನೊಂದುಲ್ಲೆರ್ ಓ ಈರ್ ಬ್ರದರ್ ಅತ್ತೆ. ನವೀನ್ ಅನ್ನೆ ನವೀನ್ ಬ್ರದರ್ ಈರ್ನ ಊರು ಒಲಿ ಉಡುಪಿಯ ಕರಾವಳಿ ನ್ಯಾಚೂರ್ ಅವು ನೇಚರ್ ಸೆಕೆ ಕಡ್ಲ ನ್ಯಾಚೂರ್ ಒಂದೆ ನೇಚರ್ ನೇಚರ್ ರಕ್ಕುಲ ಸತೀಶ್ ಬಿಗ್ ಬಾಸ್ ಉಲ್ಲೇರ್ ರಕ್ಕು ಸತೀಶ್ ಬಿಗ್ ಬಾಸ್ ಉಲ್ಲೇರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಎಂಕ್ಲೆಗ್ ಕೋರಿ ಪನೊಂದುಲ್ಲೆರ್ ನವೀನ್ ಬ್ರದರ್. ಸೂಪರ್ ಸೂಪರ್. ಎಂಕ್ಲೆಗ್ ಕೋರಿ ಪನೊಂದುಲ್ಲೆರ್ ಕರಾವಳಿ ನವೀನ್ ಬ್ರದರ್. ರಕ್ಷಿತಕ್ಕ ಇನಿ ರಕ್ಷಿತಾ ಶೆಟ್ಟಿಗ್ ಕಿಚ್ಚನ ಚಪ್ಪಾಳೆ ತಿಕ್ಕುಂಡು ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದೆ ರಕ್ಷಿತಕ್ಕ ಇನಿ ತಿಕ್ಕುಂಡ ಇರ್ಡ ಪಂಡೆರ ಒಂಚೂರು ಚಲಕತ್ತಲಾಲು ಸುದೀಪನ್ನ ಇರ್ಡ ಪಂಡೆರ ಇನಿ ಎನ್ನ ಚಪ್ಪಾಲೆ ರಕ್ಷಿತಾಗಂದು ಆರ ರಕ್ಷಿತಕ್ಕ ಓ ಆರ ರಕ್ಷಿತದ ಅಂಚ ಮಾರಿಗ್ ಕಿಚ್ಚನ ಚಪ್ಪಾಲೆ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ. ಕರಾವಳಿ ನೇಚರ್ ಸುಬ್ರಹ್ಮಣ್ಯದವ್ರೇರ್ ಓ ಇರೇ ಬ್ಲೂ ಕೊರ್ತೇವೆ ಕರಾವಳಿ ನೇಚರ್ ಇರ್ ಸುಬ್ರಹ್ಮಣ್ಯದವ್ರೆ ಒಲ್ಪಾಯೆ ಕರಾವಳಿ ನವೀನನ್ನ ಸುಬ್ರಹ್ಮಣ್ಯಡ್ ಒಲ್ಪ ದೇವಸ್ಥಾನ ಬೇಲೆನಿ ರಸಿಕಾ ಪಂದ್ ಉಲ್ಲಾಲ್ ಅತ್ತ ಅಲೆಗ್ ಕಿಚ್ಚನ ಕ್ಲಾಸ್ ತಿಕ್ಕೊಂಡು ಅಂದ ರಾಶಿಕಾ ಎಂಕ್ಲ ತೂತುಜ್ಜಿ ಅಳೆನ್ ಎಂಟ್ರಿ ಆತನ ತೂತ ಬೈದನು ಬಿಗ್ ಬಾಸ್ ತೂತುಜಿ ರಕ್ಷಿತಕ್ಕ ಹೊಸತ್ತು ಜನ ಬೈದಾರೆ ಆತ ಬಿಗ್ ಬಾಸ್ ಚಂದ್ರಾವತಿ ಅಕ್ಕ ನೇಚರು ಪನೊಂದುಲ್ಲೆರ್ ಅಂದಂದ ನೇಚರು. ಸತೀಶ್ ಅಣ್ಣೆ ಯಾನ್ ಉಲ್ಲೆ ಬಿಗ್ ಬಾಸ್ ಡು ಸತೀಶ್ ಅಣ್ಣೆ ಬಿಗ್ ಬಾಸ್ ಉಲ್ಲೇರ್ಗೆ ಏರಂಡಾದ್ ತುಯ್ಯರ ಬಿಗ್ ಬಾಸ್ ಉಲ್ಲೇರ್ಗೆ ಸತೀಶ್ ಅಣ್ಣೆ ಅವ್ ಸತೀಶ್ ಅಣ್ಣೆನಾ ರಕ್ಷಿತಕ್ಕ ಆಲ್ ಒಂತೆ ಬ್ರಿಲಿಯಂಟ್ ಉಲ್ಲಾಲ್ ಎಡ್ಡೆ ಗೊಬ್ಬುವಲ್ ಅತಿ ಐಕ್ ಅಂದಾಜಿಡ್ ಪನ್ನಿ ಓ ರಕ್ಷಿತಕ್ಕ ಇರ್ ಅಂದಾಜಿಡ್ ಪನ್ಪೆರ್ ಅತೆ ಓಹೋ ಬಾರಿ ಅಂದಾಜಿ ಪಾಡ್ಬಾರಿರ್. ನವೀನನ್ನೇ ಪಂಜಾದಾರ್ಗೆ ಕರಾವಳಿ ನೇಚರ್ ಪಂಜಾದಾರೆ ಓಕೆ ಓಕೆ ಥ್ಯಾಂಕ್ ಯು ಎಂಕ್ಲ ಲೈವ್ಗ್ ಬತ್ತಿನೈಕ್ ನೇಚರ್ ಅವೇ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಈರೊಂದು ಚಾನೆಲ್ಗೆ ಒಂಜಿ ವಿಡಿಯೋ ಪೋದು ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೆ ಕರಾವಳಿ ಅವೇ ಈರ್ನ ಚಾನೆಲ್ಗೆ ಎಂಕ್ಲು ಕನೆಕ್ಟ್ ಆದಿಜ್ಜಂಡ ಕನೆಕ್ಟ್ ಆಪ ಇರೊಂಜಿ ಎಂಗ್ಲ ಚಾನೆಲ್ ಪೋದು ಒಂಜಿ ಕಮೆಂಟ್ ಪಾಡ್ಲೆ ಕರಾವಳಿ ನವೀನ್ ಬ್ರದರ್ ಅವೇ ಅಲ್ಲ ಚಿಂಪುಲನ್ನೆ ಒತ್ತೆರತೆ ಚಂದ್ರಾವತಿ ಅಕ್ಕ ಚಿಂಪುಲನ್ನ ಬಂದರು ಎಕಡೆ ಕೇಂಡರತೆ ಚಿಂಪುಲನ್ನ ಎಜ್ಜೆರ ಅಂದ್ ಚಿಂಪುಲನ್ನೆ ಬತ್ತೆರದುಲೆ ಚಂದ್ರ ಅಕ್ಕ ನಮಸ್ತೆ ಪನೊಂದುಲ್ಲೆರ್ ತುಲೆರೆಗ್ ಚಂದ್ರಾವತಿ ಅಕ್ಕ. ರಕ್ಷಿತಕ್ಕ ಚಿಕ್ಕಮ್ಮ ಪನ್ನಿ ನೈಚೂರ್ ಪನ್ನಿ ಓ ಅಂಚಾನೆ ನೈಚೂರು ಎಂಕ ಅವು ಪೂರ ಕಷ್ಟ ಕಷ್ಟದ ಶಬ್ದ ಓದರ ಬರ್ಪುಜಿ ರಕ್ಷಿತಕ್ಕ ಅವೇ ಯಾನ ಶಾಲೆಗ್ ಪೋತುಜಿ ಅವೇ. ಚಂದ್ರಾವತಿ ಅಕ್ಕ ಪಂಜ ಸುಬ್ರಹ್ಮಣ್ಯ ಆಪುಂಡೆ ಕೇನೊಂದುಲ್ಲೆರ್ ಪಂಜ ಸುಬ್ರಹ್ಮಣ್ಯದ ಕೈತಲ ಆಪುಂಡತೆ ಪಂಜ ಸುಬ್ರಹ್ಮಣ್ಯದ ಕೈತಲ ಆಪುಂಡತೆ ಅರೆ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಬೆಂಗಳೂರು ದುಂಬುದ ನಾಗೇಶ್ ಅಣ್ಣೆ ಇಜ್ಜಿ ಎಂಕ್ ಪೊನ್ನುಲ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ನಾಗೇಶ್ ಅಣ್ಣೆಲ ಇಜ್ಜಿ ಎಂಕ್ ಪೊನ್ನುಲ ಇಜ್ಜಿ ಇರ್ ಮುರಣಿ ಪೊನ್ನು ಬೊರ್ಚಿ ಬನ್ಯತೆ ಸತೀಶ್ ಅಣ್ಣ ಇರೆ ಗಲ್ಗೆ ಕೊರ ಪೊನ್ನು ಬೋಡ್ ಆಪುಂಡತೆ ಗಲ್ಗೆ ಕೊರ ಪೊನ್ನು ಬೊರ್ಚಿ ಆಪುಂಡು ದಾದ ಅವಸ್ಥೆನ ಮಾರ್ರೆ ಇರ್ನ ಇರ್ ಬೋರ್ಡ್ ಬನ್ನಗ ಪೊನ್ನು ಬೋರ್ಡ್ ಬೊರ್ಚಿ ಬನ್ನಗ ಪೊನ್ನು ಬೊರ್ಚಿ ಬೊಕ ಆ ಪೊನ್ನ ದಾದ ಅಲ್ಪುನು ಬಂದರು ಚಿಂಪುಲ್ ಬಾಯ್ ಬಂದರು ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಅಂದಂದ್ ಬಂದರು ಚಿಂಪುಲ್ ಬಾಯ್ ಬಂದರು ಹೋದರು ಮಾರಿ ಹೋದರು ಹೋದರು ಮಾರಿ ಒಲ್ಲಿಗೆ ಹೋದರು
ಮಾರಿ ಬರುವೇರಿತ್ತೆ ಐಡಡ್ ಇತ್ತೇನೆ ಇರುವೇರು ಆಜಿ ಜನ ಐಡಡ್ ಉಳ್ಳೇರು ಆಜಿ ಜನ ಕಮೆಂಟ್ ಪಾಡ್ತೆ ಪನೊಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ನವೀನ್ ಬ್ರದರ್ ಅವೇ ಕರಾವಳಿ ನೇಚರ್ಗ್ಲ ಕನೆಕ್ಟ್ ಆಲೆ ಏರ್ಪುರ ಕರಾವಳಿ ನೇಚರ್ ವಿಲಾಕ್ಸ್ ಕನೆಕ್ಟ್ ಆತು ಜರ್ ಮಾತೆರ್ಲ ಕರಾವಳಿ ನೇಚರ್ ವಿಲಾಕ್ಸ್ ಕನೆಕ್ಟ್ ಆಲೆ ಅರೆಗ್ಲ ಒಂಜಿ ಸಪೋರ್ಟ್ ಮಲ್ಪ್ಲೆ ಯಾನ್ ಆರ್ನ ಚಾನೆಲ್ ತೂತುಜಿ ಬೊಕ್ಕ ಲೈವ್ ಎಂಡಾಯ್ ಬೊಕ್ಕ ಆರ್ನ ಚಾನೆಲ್ ತೂಪೆ ಗೊತ್ತುಜಿ ಆರು ಕೋಡೆ ಬತ್ತಿತ್ತಿರು ಲೈವ್ಗು ಅಂಡ ಆರು ಲೈವ್ ಜಾಸ್ತಿ ಬರ್ತಿತ್ತುಜೇರು ಇನ್ನಿ ಇತ್ತೇರು ಇತ್ತೆಲ್ಲ ಉಳ್ಳೇರು ಮಕ್ಕ ನಿಕ್ಲತ್ತೆ ವಿಡಿಯೋ ತೂದು ಕಮೆಂಟ್ ಮಾಡಿ ಅದನ್ನ ಗೊತ್ತಾಪ್ ನಿಕ್ಲ ವಿಡಿಯೋ ತೂದು ಕಮೆಂಟ್ ಮಾಡಿ ಜರ ಗೊತ್ತಾಪುಜಿ ವಿಡಿಯೋ ತೂದು ಕಮೆಂಟ್ ಮಾಡಿ ಅದನ್ನ ಗೊತ್ತಾಪ್ ನಿಕ್ಲ ಲಾಂಗ್ ವಿಡಿಯೋ ತೂದು ಶಾರ್ಟ್ ಗತ್ ವಿಡಿಯೋ ತೂದು ಬೊಕ್ಕ ನೀ ಕಮೆಂಟ್ ಮಾಡ್ಜನ ಏರ್ ಎಂಗ್ಲ ಏರು ತೂತೆ ಗೊತ್ತಾಪುಜಿ ಚಾನೆಲ್ ದಾಗಲ ಚಾನೆಲ್ ತಿಕ್ಕುಜಿ ಕಮೆಂಟ್ ಪಾಡ್ಜಿಂಡ ಕಮೆಂಟ್ ಪಡ್ಲೆ ಚಾನೆಲ್ ಇಜ್ಜನಕ್ಲ ಕಮೆಂಟ್ ಮಾಡ್ಲೆ ಐಕತಲ್ ತೊಂದ್ರೆ ಹಾಯ್ ಚಿಂಪುಲಣ್ಣ ವನಸಾಂಡಕ್ಕೆ ಏನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಚಿಂಪುಲನ್ನೇ ಕೂಡ ಪೋಯರಂದು ಆರು ಒಡೆ ಬೋಪೇರಂದು ಗೊತ್ತುಜಿ ಚಿಂಪುಲ್ ಆತು ಸತೀಶ್ ಅನ್ನೆ ತೆಲ್ತೊಂದುಲ್ಲೇರು ಸತೀಶ್ ಅನ್ನೆ ಪಾಪದ ಬೋರ್ಡು ಪೊನ್ನು ಎಂಕ್ ಓ ಪಾಪದ ಬೋರ್ಡೆ ಪಾಪದ ಬಂಡ ಎಂಚಾಯವು ಮಾಂತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಿ ಪ್ಲೇಸ್ ಪನೊಂದುಲ್ಲೇರು ನವೀನ್ ಬ್ರದರ್ ಅಂದ್ ಏರ್ಪುರ ಲೈವ್ ಉಳ್ಳಾರ್ ಮಾತೆರ್ಲ ಕರಾವಳಿ ನ್ಯಾಚುರ್ ವಿಲಾಗ್ಸ್ ಗ್ಲ ಕನೆಕ್ಟ್ ಆಲೆ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ ಮಾತೆರ್ಲವೇ ಸಪೋರ್ಟ್ ಮಲ್ತೋನ್ಗ ಅಂಚನೆ ವಿಡಿಯೋ ಚಾನೆಲ್ ಇತ್ತನಾಗಲ ಒರಿಯಕೊರಿ ಸಪೋರ್ಟ್ ಮಲ್ಪುಲೆ ಚಾನೆಲ್ ಇತ್ತನಾಗಲ ಒರಿಯಕೊರಿ ಸಪೋರ್ಟ್ ಮಲ್ತೊಂದು ಕಮೆಂಟ್ ಪಾಡೊನ್ಲೆ ಅಪ್ಪ ಗೊತ್ತಾಪುಂಡು ಬೊಕ್ಕ ಸಪೋರ್ಟ್ ಐಡಿ ದಾಗಲ ಒಂಜಿ ಕನೆಕ್ಟ್ ಆಲೆ ಕನೆಕ್ಟ್ ಲೆಸ್ ಆಪುಂಡು ಪನ್ಪೆರ್ ದಾದಾಂದ್ ಗೊತ್ತುಜಿ ಖಾಲಿ ಸಪೋರ್ಟ್ ಐಡಿ ಉಂಡು ಎಂಚಂದು ಕರೆಕ್ಟ್ ಗೊತ್ತುಜಿ ಮಾರೆ ಒರೆಕೋರಿ ಸಪೋರ್ಟ್ ಮಲ್ತೊಲ್ಲೆ ಅಂಚನೆ ಲೈವ್ ಸಪೋರ್ಟ್ ಮಲ್ತಕ ನಿಂಗ್ಲ ವಿಡಿಯೋಗ್ಲೊಂದು ಸಪೋರ್ಟ್ ಮಲ್ಪ್ಲೆ ನಾಲ್ ಜನ ಉಳ್ಳೇರು ಒಂಜಿ 4 ಜನ ಕರಾವಳಿ ನ್ಯಾಚುರ್ ವಿಲಾಗ್ಸ್ ಕನೆಕ್ಟ್ ಆಲೆ ಇತ್ತೆ 4 ಜನ ಹೈಡ್ ಉಳ್ಳೇರು ಇತ್ತರ ಇಪ್ಪನ ಕನೆಕ್ಟ್ ಆರ ಲೈಕ್ ಅಪ್ಪು ಚಾನೆಲ್ ಲೈವ್ ಉಳ್ಳೇರ ಆತ ಅಕ್ಕ ಲೆಕ್ಕ ಪಾಪದಾಗೆ ಓ ಅಕ್ಕ ಪಾಪದ ಪಂಡವು ಅಯ್ಯೋ ಅಕ್ಕ ಲೆಕ್ಕ ಪಾಪದ ಬರ್ಚಿರೇಗ್ ದೇಯಿ ಪಾಪ ಪಂಡವು ಪೂಜಲ್ ದೆಪ್ಪರಂಡಿ ಇದು ಜೋರ್ ಪಂಡರ್ಂದ ಪಾಪನೇ ಪಾಪ ಪಂಡ ಎಂಗ್ ಪೆಚ್ಚಾಪುಂಡು ಪಾಪ ಪಂಡ ಬೆಚ್ಚನಲ್ ಜಪನಿ ಇರ್ಬೋದು ಮಂಡೆ ಮುರ್ಕದ ಬಲ್ಲಿ ಬ್ರಹ್ಮಗು ಅಲ್ಲ ಚಂದ್ರಾವತಿ ಅಕ್ಕ ಪನೊಂದುಲ್ಲೇರು ಪಾಪದ ಪೊನ್ನು ಒಲ್ಪ ಉಂಡು ಪಾಪದ ಕಿದೆಟ್ ಅವಲ ಕಾರ್ ದೆರ್ಪುಂಡು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಕೇಂಡರೆ ಅಂದ ಪಾಪದ ಓಂಡು ಕಿದೆಟ್ಟುಲ ಉಂಡು ಅಂಡ ಅವಲ ಕಾರ್ ದೆರ್ಪುಂಡು ಮಂಜುನಾಥ್ ಮಂಜು ಹಾಯ್ ಅಣ್ಣ ಪನೊಂದುಲ್ಲೇರು ಹಾಯ್ ಬ್ರದರ್ ಮಂಜು ಬ್ರದರ್ ಎಂಚೊಲ್ಲಾರ ವನಸಾಂಡೇರ್ನ ಹಾಯ್ ಅಣ್ಣ ಹಾಯ್ ಹಾಯ್ ಮಂಜು ಮಂಜು ಲೈವ್ಗೆ ಬಂದದ್ದಕ್ಕೆ ತುಂಬಾ ಧನ್ಯವಾದಗಳು ನಿಮಗೆ ಒಂದು ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ತುಳು ಬರುತ್ತಾ ಕನ್ನಡವ ಮಂಜು ಬ್ರದರ್ ಇರಿ ತುಳು ಬರ್ಪುಣತೆ ಮುರಾಣಿತ ಮಂಜು ಯಾನ್ ಪನೊಂದುಲ್ಲೇರು ಇರು ಮುರಾಣಿದ ಮಂಜು ಅವು ಮಂಜು ನೀರ ಹತ್ತುಜಿ ಮುರಾಣಿದ ಮಂಜು ಗೊತ್ತಾಂಡೆಂಕ್ ಇರು ಮುರಾಣಿ ಬೈದಾರೆಂದು ಅಣ್ಣ ಮುರಾಣಿದ ಮಂಜು ಇನ್ನಿ ಮುಟ್ಟ ಉಂಡೆ ಮುರಾಣಿದ ಮಂಜು ಯಾನ್ ಪನೊಂದುಲ್ಲೇರು ಆರು ಹೆಂಗ್ ಗೊತ್ತಾಂಡ್ ಇರು ಮುರಾಣಿದ ಮಂಜು ಅಂದು ಸತೀಶಣ್ಣ ಎನ್ನ ಅಕ್ಕ ಏಪಲ ಪಾಪ ಪನೊಂದುಲ್ಲೇರು ಓ ಇರು ಅಕ್ಕ ಏಪಲ ಪಾಪ ಓಕೆ ಓಕೆ ಕರ್ಮದ ಪಾಪ ಕರಾವಳಿ ನ್ಯಾಚೂರು ಬಾಯ್ ಗುಡ್ ನೈಟ್ ಎಲ್ಲ ತಿಕ್ಕ ಪನೊಂದುಲ್ಲೆ ಓಕೆ ಓಕೆ ಕರಾವಳಿ ನ್ಯಾಚೂರು ಇತ್ತು ಬರ್ತು ಲೈವ್ ಗೊತ್ತು ಸಪೋರ್ಟ್ ಮಾಡ್ತಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಎಲ್ಲ ತಿಕ್ಕ ಬಾಯ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಂಜು ಪನೊಂದುಲ್ಲೇರು ಈರ್ನ ವಾಯ್ಸ್ ಸೂಪರ್ ಆಪುಂಡು ಕೇನ್ಗ ಆಪುಂಡು ಅಂದೆ ಅಪ್ಪಂಡೆ ಅಂಬಕ್ಕೆ ಈರ್ನ ಕನಟ್ಟು ಬರ್ಪೇವಿ ಪಾತರಿಗ ನಮ್ಮ ಎನ್ನ ವಾಯ್ಸ್ ಕೇನೋ ಒಂದಿಪ್ಲೆ ನಂಜಿ ಪದ್ಯ ಪನ ಒಂದಿಪ್ಪೆ ಎನ್ನ ವಾಯ್ಸ್ ಸೂಪರ್ಗೆ ಥ್ಯಾಂಕ್ ಯು ಮಂಜು ಬ್ರದರ್ ಅವೇ ರಕ್ಷಿತಕ್ಕ ಪನೊಂದುಲ್ಲೇರು ಈರ್ಲ ಕಾಮಿಡಿ ಮಲ್ಪೋರತ್ತೆ ಅನ್ನ ಪನೊಂದುಲ್ಲೇರು ಅಂದ ಎಂಕೇರ್ಲ ಕಾಮಿಡಿ ಪಾತ್ರನಗ್ಲಿತ್ತೆರಡೆ ಎಲ್ಲ ಕಾಮಿಡಿ ಮಲ್ಪೆ ರಕ್ಷಿತಕ್ಕವೇ ಕಾಮಿಡಿ ಎಂಕ್ಲ ಕಾಮಿಡಿ ಇತ್ತಿನಕ್ಕ ಖುಷಿ ಆಪುಂಡು ಯಜಿನ ಬೆಚ್ಚ ಆಪುಂಡು
ಐಕೆ చెప్పని ಮುರ್ಕ బాల్దికి మురుకోడు నీ నన్ను ఈరేನು నీకు ముర్కోడు సాధారణ బాల్ది ఉంది నీకు మళ్ళా సింటెక్స్ ఇవ్వడు 2,000 ಲೀಟರ್ದ ಕರ್ಮ ಇಲ್ಲ ಎಲ್ಲೆಲ್ಲ ಸಿಂಟೆಕ್ಸ್ ಯಾಂದ ನಿಕ್ ಯಾನ್ ಎಂಚಿನ ಇರೆಗ್ ಮಲ್ಲ ಬೊಡವು ಆ ಚಂದ್ರಾತಕ ಬನಂದುಲ್ಲೇರು ಪಾಪದ ಪೊನ್ನನ್ನು ಏಪಲ ಆಯರೆ ಬಲ್ಲಿ ಜೋರ್ದ ಪೊನ್ನನೆ ಆವಡು ಅಕಲ್ ಬೊಕ್ಕ ಪಾಪ ಅಪ್ಪೇರು ಅವಂದ ಅಂದು ಕರೆಕ್ಟ್ ಚಂದ್ರಾತಕ ಅಂದೆ ಜೋರ್ದ ಪನ್ನನೆ ಆವಡು ಸಾಮಾನ್ಯರಡು ಬೊಕ್ಕ ಪಾಪ ಬೊಕ್ಕ ಅಕಲ್ ಪಾಪ ಅಪ್ಪೇರು ಈರು ಉಂಡದು ಎಡ್ಡೆ ಜೋರ್ದ ಪನ್ನನೆ ಅತ್ತೆ ಆವಡು ಈರು ಎಂಚಿದೆ ದಾದಾ ಸತೀಶ್ ಅಣ್ಣ ಪನಂದುಲ್ಲೇರ ಇಂಚನೆ ಇಪ್ಪುಲೆ ಪೂರ ಖುಷಿಟ್ ಪನಂದುಲ್ಲೇರು ಓಕೆ ಓಕೆ ಸತೀಶ್ ಅಣ್ಣ ಇರ್ನ ಆಶೀರ್ವಾದ ರಕ್ಷಿತಕ್ಕ ಪನಂದುಲ್ಲೇರು ಪಾಪಯ್ಯ ನಿಖುಲು ಜಗಳ ಮಲ್ಪುನಿ ದಾಯೆ ಪನಂದುಲ್ಲೇರು ಎಂಕಲ್ ಜಗಳ ನತ್ತಿ ಎಂಕುಲು ಪಾತೆರೊಂಡನೆ ಜಗಳ ಮಲ್ತುಜೆ ರಕ್ಷಿತಕ್ಕ ವೆಂಕುಲ್ ಅಂಚನೆ ಪಾತೆರೊಂಡನೆ ಎಂಕುಲ್ ಅಂಚನೆ ಮರ್ಲೇರ್ ಲೆಕ್ಕ ಅಲ್ಲಂತೆ ಮರ್ಲೇರ್ ಲೆಕ್ಕ ಏ ಏನ್ ಜಿಂಡಲ ಇರೇನ್ ರಮ್ ಮುಕ್ಕಾದ ಎಲ್ಲ ರಕ್ಷಿತಕ್ಕ ಎಂಕುಲ್ ಅಂಚಜ್ಜಿ ಎಂಕುಲ್ ಪಾಪನೆ ಜಗಳತ್ತೆ ಎಂಕಲ್ನ ಪಾತೆರ ನಂಚನೆ ಅಲ್ಲಿ ಪಾತೆರ್ ನಂಚನೆ ಮರ್ಲೇರ್ ಲೆಕ್ಕ ಅಲ್ಲಿ ದೇಯ ಇನಿ ಕತ್ತಲಿ ಡ್ರಮ್ ಪಾರ್ದಿನಿ ಎಲ್ಲ ಕಾಂಡದ ಎಪ್ಪೊಡಿರೇನು ಓಕೆ ಓಕೆ ನೀನಡ್ದು ಆಪುಂಡ ಪಾಡು ಮುಚ್ಚಲೆಂತುಂಡೆ ರಕ್ಷಿತಕ್ಕ ಪನಂದುಲ್ಲೇರು ಆವಿಯೇ ಸತೀಶ್ ಅಣ್ಣ ಈರ್ನಂಜಿ ಆಶೀರ್ವಾದ ಬೇಕು ಆಯ್ತಾ ಸತೀಶ್ ಅಣ್ಣ ಪನಂದುಲ್ಲೇರು ಅಂದಂದ ನಂಜಿ ಆಶೀರ್ವಾದ ಬೇಕು ರಕ್ಷಿತಕ್ಕ ಸತೀಶ್ ಅಣ್ಣನವರ ಆಶೀರ್ವಾದ ಜಗಲ ಹತ್ ಪನ್ಪರ್ ಮರ್ಲೆಕ್ ಪಂಡದು ನೆರ್ಪರ್ ಎಂಚಿನ ಪನೊಂದುಲ್ಲೇರ್ ಅಂದಿಯೇ ಜಗಲ ಹತ್ ಪನ್ಪೇರು ಇಜ್ಜಿ ಮರ್ಲೆರ್ ಲೆಕ್ಕ ಪಂದ್ ನೆರ್ಪರ್ ಎಂಚಿನ ಪನೊಂದುಲ್ಲೇರ್ ಅದೇ ಎಂಚಿನ ಅಂದ ಆತರ ಟೆನ್ಷನ್ ಆತನ ಜಗಲ ಹತ್ ಪನ್ಪೇರು ಪಾತೆರ್ನ ನಂಚನೆ ಮರ್ಲೆರ್ ಲೆಕ್ಕ ಪಂದ್ ನೆರ್ಪರ್ ಎಂಚಿನ ರಕ್ಷಿತಕ್ಕ ಎಂಕ್ಲ ಗೊತ್ತಾಪುಜವು ಎಂಚಿನ ಅತ್ತೆ ತಮಸೆ ತಮಸೆ ಎಂಕಲ್ನ ಪಾತೆರೊಂಡ ನಂಚನೆ ಎಂಕ್ ಇಲ್ಲಡೆ ಅಕ್ಕ ಬಾವೇರ್ ಖುಷಿ ಟಿಪ್ಪಡು ಪನಂದುಲೇರ್ ಸತೀಶನೆ ಓಕೆ ಓಕೆ ನಿಮ್ಮ ಆಶೀರ್ವಾದ ಮತ್ತೆ ಎಂಕ್ಲೆಂದು ಎಲ್ಲ ಜಗಳ ಅಕ್ಲೆಗೆ ಜಗಳ ಎಣ್ಣೆ ಬಟ್ ನಮ್ಮಂಚ ಪಾತೆರ್ನ ನಂಚನೆ ಅತ್ತೆ ಚಂದ್ರಾತ್ಯಕ ಪನಂದುಲ ಎಂಕುಲು ಮಾತ ಖುಷಿಟೆ ಉಲ್ಲ ಪನಂದುಲ್ಲೇರು ಕೋಪಡಿತ ನಂಗೆ ಒಟ್ಟು ಇಪ್ಪುದು ಓಕೆ ಓಕೆ ಚಂದ್ರಾತ್ಯಕ ಖುಷಿ ಟಿಪ್ಲೆವೆ ಮಾತೆರ್ಲ ಖುಷಿ ಟಿಪ್ಲೆ ಏರ್ಲ ಟೆನ್ಷನ್ ಮಲ್ತ ನೋಡ್ಚಿ ಬೇಜಾರ್ ಡಿಪ್ಪೊರ್ಚಿ ಖುಷಿ ಟಿಪ್ಲೆ ಮಾತೆರೆಗ್ಲ ಬೆರಿಸಾಯ ಅದುಲ್ಲೆವೆ ಏರ್ಲ ಬೇಜಾರ್ ಮಲ್ತ ನೋಡ್ಚಿ ಮಾತೆರ್ಲ ಖುಷಿ ಟಿಪ್ಲೆ ರಕ್ಷಿತಕ್ಕ ಏರ್ಲ ಬೇಜಾರ್ ಮಲ್ತ ನೋಡ್ಚಿ ಪೂರ ಜನ ಖುಷಿ ಟಿಪ್ಲೆ ಸತೀಶ್ ಅನ್ನೆ ಏರ್ ಪೂರ ಲೈವ್ ಉಡಲ್ ಮಾತೆರ್ಲ ಬೇಜಾರ್ ಮಲ್ಪರ್ಚಿ ಏರ್ಲ ಯಾನ್ ಬೆರಿಸಾಯ ದಿಪ್ಪೆ ಅಂಚ ಅದೇನು ದೇವೇ ಪನ್ನೀನಿ ಮನೋಡು ತೆಲ್ಪೇರು ಮಾರಿ ತೆಲ್ತಂದೆ ಎಪ್ಪಡು ಅಂಚ ನಿಕಾಪುರ ಅಂದಾಜಿ ಆಪುಜಿ ಅದು ಬೆರಿಸಾಯ ಅದುಲ್ಲಂಟ ದೇವರು ಮಾತ್ರ ಮರ್ಲೇರ್ ಎಂಚ ಇಪ್ಪೇರು ಅಣ್ಣ ಪನಂದ್ರೆ ಚಂದ್ರಾತ ಕಲೆಮ್ಮಲ್ ತೆಲ್ಪುನಿ ಐಕ್ ಪನ್ಪುನಿ ಮರ್ಲೇರ್ ಅಂದು ಅಯ್ಯೋ ದೇವ ಅಂಚ ಬನ್ನಿ ರಕ್ಷಿತಕ್ಕ ಅವನಂದಲೇರು ಖುಷಿಟ್ ಹತ್ತು ಪನ್ನಿ ಚಿಕ್ಕಮ್ಮ ಕುಸ್ತಿಡು ಉಲ್ಲ ಪನ್ನಿ ಚಿಕ್ಕಮ್ಮನಲ್ಲ ಒಂಜಿ ಕಮ್ಮಿದ ಕಾಮಿಡಿ ಕಮ್ಮಿದ ಕಾಮಿಡಿ ಕಮ್ಮಿ ರೇಟ್ ಆರ್ಲ ಕಾಮಿಡಿ ಮಲ್ಪಿರತ್ತೆ ಚಂದ್ರಾವತಿ ಅಕ್ಕಲ್ಲ ಕಾಮಿಡಿ ಬೋರ್ಡ್ ಲೈಫ್ ಆರ್ಲ ಕಾಮಿಡಿ ಕಿಲಾಡಿ ಪೋತೋರು ರಕ್ಷಿತಕ್ಕ ದಾನೆ ಕಾಮಿಡಿ ಕಿಲಾಡಿ ಚಂದ್ರಾವತಿ ಇನ್ನು ಯೂಟ್ಯೂಬರ್ ನಾಗ 2 ಜನ ಪೋತೇರು ಒರ್ತಿ ಕುದ್ದಿದಾರು ಬೊಕ್ಕೊರ್ತಿ ಉದ್ದದಾರು ಅಟ್ ಕುಂದಪುರದಾರು ಕಾಮಿಡಿ ಬೋರ್ಡ್ ಏಪಲ ಪನಂದುಲೇರು ಸತೀಶ್ ಅಂದೆ ಕಾಮಿಡಿ ಬೋರ್ಡ್ ಏಪಲ ಕನ್ನಡ ಬಿಡಲ್ಲ ಅಂಚನೆ ಕಾಮಿಡಿ ಇತ್ತು ನನಿ ಟೆನ್ಷನ್ ಇತ್ತು ನಂಜಿ ಮಂಡೇ ರಿಲ್ಯಾಕ್ಸ್ ಅಪ್ ಚಂದ್ರಾವತಿ ಅಕ್ಕ ಪನಂದೇರು ತರೆಕ ಆಯುಧ ದೀದ್ ಪನೋಡು ಪನಂದುಲೇರು ದಾದೇನು ಚಂದ್ರಾವತಿ ಅಕ್ಕ ಬೆರಿಸಾಯ ಅದುಲ್ಲೆ ಅಂಚ ತರೆಕ ಆಯುಧ ದೀದ್ ಪನೋಡ ಅವ್ರ ಜಾಸ್ತಿ ಆಪುನಂದು ಅಂಚ ಬಂಡ
ಅಯ್ಯೋ ದೇವ. ಸತೀಶನ್ನೇ ದಾದ ಹೂನಾ ಯಾವನಾ ಏನ ಪಂಡೇರು ಮಾರ್ರೆ ಹೂನಾ ದಾದಾನ ಪಂಡೇರು ಅವ್ರು ರಕ್ಷಿತ ಕಂಡ ಅವನು ಕರೆಕ್ಟ್ ಮಲ್ತು ಓದ್ ಬೇರಾರು ಎಂಕ್ಲೆ ಪೂರ ಬರ್ಪುಜವು. ಅಯ್ಯೋ ದೇವ ತಿಳ್ಕೆ ಐನ್ ಜನ ಉಲ್ಲೇರು ಬಲೆ ಬಲೆ ಎದುರು ಬಲೆ 4 ಜನ ಉಲ್ಲೇರು ಎದುರು ಬಲೆ ಪಿರ ಪಿರ ಒಂತೊರ್ಚಿ ಪೀರ ಪೀರ ಇತ್ತಾರ ನಿಕ್ಲೆಗ್ ಒಂಜಿ ಪರಿಚಯ ಆಪುಜಿ ಅಂದ್ ಮಾಂತ್ ಕಮೆಂಟ್ ಮಾಡ್ಯಾರ ಒರೆ ಕೊರಿ ಪರಿಚಯ ಆಪುಂಡು ಏರು ದಾದ ಅಂದ್ ಪಾತೆರೊನ್ಗ ಬಲೆ ಎಷ್ಟ ಸುಖ ಪಾತೆರೊನ್ಗ 3 ಜನ ಉಲ್ಲೇರು ನಿಕ್ಲೆ ಅಲ್ಪನೆ ಯಾನ್ ಬಿಗ್ ಇತ್ತೆರ್ನ ಬಾಸ್ ಉಲಾಯಿ ಉಲ್ಲೆ ಗುಡ್ ನೈಟ್ ಪನಂದುಲೆ ಸತೀಶ್ ಅನ್ನೆ ಆ ಈರೊರ ಪಿದಾಯ್ ಬಲೆ ಅಂದ್ ಬೊಕ್ಕ ಪೊಲುಲಾಯ್ಗದ ಬಕ್ಕ ಉಲಾಯಿ ಪೋಲೆ ಒರ ಪಿದಾಯ್ ಬತ್ ಪೋಲೆಗೆ ಮಗ ಟಿವಿ ತೂಪಿಜೆಂಚಿನ ಎಂಚಿನ ತಯಾರು ಉಲಾಯ್ಡ್ ಉಲ್ಲಾರು ಆತ ಟಿವಿ ತೂಪುಜಿ ಬಂತಿನತಿ ಆರ್ ಟಿವಿ ಡತ್ತಾರ್ ಬಿಗ್ ಬಾಸ್ ಉಲಾಯಿ ಉಲ್ಲೇರು ಹಾ ಹಾ ಟಿವಿ ಅಂಚ ಡಿಜ್ಜೆರಾರ್ ಆರ್ ಕೋಡೆ ಮೀದು ಪೂರ ರೆಡಿ ಆತು ನಿನಿಕ್ ಬಿಗ್ ಬಾಸ್ ಅಂಚ ಉಲಾಯಿ ಪಿದಾಯ್ ಬತ್ತನ ಕೂಡ ಧೂಳ ಆಪುಂಡು ಆರ್ ಪಿದಾಯ್ ಬರ್ಪುಜೆರ್ ಅಂಚ ಉಲಾಯಿ ಉಲ್ಲೇರ್ ಆರ್ ಅಂಚ ಬೇಗ ಗುಡ್ ನೈಟ್ ಪಂಡೇರ್ ಆರ್. ಬನ್ನಿ ಗೇಸ್ ಮಾತಾಡಿ 3 ಮಂದಿ ಇದ್ದೀರಲ್ವಾ ಕಮೆಂಟ್ ಹಾಕಿ ಸಪೋರ್ಟ್ ಮಾಡಿ. ಅಂದಂದ ಅಂದಿ ರಕ್ಷಿತಕ್ಕ ಗೊತ್ತಾಣೆಂಕ್ ಅವು ಈರ್ ಪಂಡರತ ಬೆರಿಸಾಯ ಅದು ಉಲ್ಲೆ ಪಂಡರತ ಈರ್ ಐಕ್ ಚಿಕ್ಕಮ್ಮ ಪನ್ನಿ ತರೆಕ್ ಗೊತ್ತಾಂಡ್ ಆಯ್ದ ಅದೀದ್ ಪನ್ಲೆ ಪನ್ನಿ ಓ ಅವು ಎಂಕ್ ಪಾಡ್ಗೆ ಆಪುಂಡಿಯೇ ನಮಕ್ ಆಯ್ದ ಪೂರ ಬೋಡೊಂದಿಜ್ಜಿ ಆಯ್ದ ದಿವಂದನೆ ಪನ್ಪುನು ಅಕ್ಲೆನ್ ದಾಯಗ್ ತೂಪಿನಿ ಬಿಗ್ ಬಾಸ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ದಾಯಗ ತೂಪರೆ ಗೊತ್ತುಜಿ ಚಂದ್ರಾವತಿ ಅಕ್ಕ ಈರ್ ತೂಪುಜಾರ ಚಂದ್ರಾವತಿ ಅಕ್ಕ ತೂಪುಜೆರ್ ಈರ್ ಬಿಗ್ ಬಾಸ್ ತೂಪುಜಾರೆ 4 ಜನ ಉಲ್ಲೇರು ಬಲ್ಲೆ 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 ಬೇಗ ಬೇಗ ಬಲೆ ಅಕ್ಲೆಗ್ ನಮಟ ಪಾತೆರ ಇಷ್ಟ ಇಜ್ಜಂದ ಅಕ್ಲೆ ಅಲ್ಲೇ ಕುಂತೊಂದು ಕೆಬಿ ಕೊರ್ಪಾರತ ಕೆಬಿ ಕೊರ್ಪಿನ ಒಂಜಿ ಕಮೆಂಟ್ ಪಾಡ್ಲೆ ಸಪೋರ್ಟ್ ಮಲ್ಪ್ಲಿ ಈತಿ ಲೆಪ್ನಾಗ ಒಂಜಿ ಮಾರೆ ನಿಗ್ ಒಂಜಿಲ ಕಮೆಂಟ್ ಪಾಡ್ಜರ್ ನಿಂಚ ಗೊತ್ತಾನ ರಕ್ಷಿತಕ್ಕ ಐಕೆ ಬನ್ನಿ ಈರ್ ಬೋಡು ಈರ್ ಲೈವ್ಗೆ ಏಪಲ ಬರೋಡು ದಾಲ ಹೆಚ್ಚು ಕಮ್ಮಿ ಬರೇ ಎಂಕ್ಲೆ ಓದರ ಗೊತ್ತಿಂದಾನ ಈರ್ ಪೂರ ಪನ್ಪರಂದ್ ಸತೀಶ್ ಅನ್ನೆ ಪನ್ನಿ ಮೇ ಹೂನಾ ಪಂಡದ್ ಹಿಂದಿಡ್ ಒಂಜಿ ಸೆಂಟೆನ್ಸ್ ಉಂಡತೆ ಅವೇನ್ ಪನ್ನಿ ಅಂದ್ ಐಕೆ ಬನ್ನಿ ಇರ್ ಬೋಡು ಲೈವ್ಡ್ ಬರೋಡು ಏಪಲ ಸಪೋರ್ಟ್ ಎಂಕ್ಲೆಗ್ ಮಲ್ಪೊಡು ಸಪೋರ್ಟ್ ಮಲ್ಪಡ್ ಎಂಕ್ಲೆ ಓದರ ಬರ್ಪುಜಿ ಇರೊಂತೆ ಪಂಡದ್ ಕೊರಡು ಉಂದು ಚಂದ್ರಾವತಿ ಅಕ್ಕ ಇಜ್ಜಿ ಬಿಗ್ ಬಾಸ್ ಇಜ್ಜಿ ಪನೊಂದುಲ್ಲೆರ್ ಆರ್ ತೂಪುಜೆರ್ಗೆ ಬಿಗ್ ಬಾಸ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ನನ ಅಕ್ಕ ಬಾವೆರ್ ಬಿಗ್ ಬಾಸ್ಗ್ ಪಾಪಾರ್ ಸಪೋರ್ಟ್ ಮಲ್ಪುಲೆ ಅನ್ನ ಎಂಕುಲ್ ಬಿಗ್ ಬಾಸ್ಗ್ ಪೋಂಡ ಎಂಕುಲ್ ಪಾಪಾರೆ ಸತೀಶ್ ಅಣ್ಣ ಎಂಕ್ ರಡ್ಡ್ ದಿನ ಗಿರ್ತ್ ಉಡುವೆರ್ ಅಂದ್ ಎಂಕ್ಲೆಗ್ ಇಡ್ತ್ ಉಡುವೆರ್ ಈರ್ ಪನ್ನೆ ಕರೆಕ್ಟ್ ಪೋಪಾರಂದ್ ಅತ್ ಪಾಪಾರಂದ್ ಪಾಪರ್ ಆರ್ ಪೋಪೆರಂದ್ ಪನ್ನಿ ಅವಂಚೂರು ಮಿಸ್ ಆದ್ ಪಾಪಾರ ಆತುಂಡ್ ಆಂಡ ಎಂಕುಲ್ ಬಿಗ್ ಬಾಸ್ ಪೋಂಡ ಎಂಕುಲು ಇರೆರ್ ಪಾಪಾರೆ ರಡ್ಡ್ ದಿನಕ್ಕೆ ಇರ್ಪೆರ್ ಮಕ್ಳೆನ್ ಅವ್ ಅರೆಗ್ ಅಂಚಾದೆ ಅವು ಸೆಂಟೆಕ್ಸ್ ಒಂಚೂರು ಮಿಸ್ ಆಯ್ನ ಅಲ್ಪ ಎಂಕುಲು ಗೊತ್ತುಂಡು ಪಾಪಾರಂದ್ ಐಕ್ ಆರ್ ಪೋಪಾರಂದ್ ಪಂಡಿನಿ ಪಾಪ ಆರ್ ಕರೆಕ್ಟ್ ಪನ್ಪೆರ್ ಒಂಚೂರು ಬರೆನಾಗ ಒಂಚೂರು ಪಾಪಾರಂದ್ ಆಂಡ ಎಂಕುಲು ಪೋಯಂಡ ಮಾತ್ರ ಪಾಪಾರೆ ಗ್ಯಾರಂಟಿ ಸತೀಶ್ ರಕ್ಷಿತ ಅಕ್ಕ ಅಡ್ಡ ಬುರ್ದು ತೆಲ್ತೊಂದುಲ್ಲೆರ್ ಅರೆಗ್ಲ ಬಾರಿ ತೆಲ್ಕೆ ಆತುಂಡು ಅಯ್ಯೋ ದೇವ ಏಮಕ್ಕ ದೂರ ಬೋತೀರಿ ಏಮಕ್ಕ ಬೈದು ಜರದೈನಿ ಏಮಕ್ಕ ಬೈಜ್ಜೇರಿನಿ ಏಮಕ್ಕ ಇಜ್ಜಿ ವಾಣಿ ಅಕ್ಕಲ ಬರ್ಪುಜಿರ ಜೊತೆ ವಾಣಿ ಅಕ್ಕ ಇಜ್ಜಿ 4 ರಕ್ಷಿತ ಜನ ಉಲ್ಲೇರು ಇಜ್ಜಿ ಬನ್ನಿ ಬನ್ನಿ ಬೇಗ ಬನ್ನಿ ಎದುರು ಬಂದು ಮಾತಾಡಿ ಹಿಂದೆ ನಿಲ್ಬೇಡಿ ಮುಂದೆ ಬನ್ನಿ ಮುಂದೆ ಬನ್ನಿ ಮುಂದೆ ಬನ್ನಿ ಅಕ್ಲೆ ಎತ್ತುಂಡದ್ದು ಈ ನಾಲ್ತುಲ ಬರ್ಪುಜೆರ್ ಅಕ್ಲ ಅವ್ಲೆಲ್ಲೆರ್ ಮಿಸ್ ಆಂಡ್ರೆ ಇಂದು ತೆಲ್ತೊಂದುಲ್ಲೆರ್ ಅಂದಂದು ಅವು ಮಿಸ್ ಆಯಿನ್ಲ ಐಕೆ ಎಂಕುಲೆ ನಿಜವಾದ್ ಗೊತ್ತುಂಡು ಎಂಕುಲು ಬಿಗ್ ಬಾಸ್ ಪಂಡ ಪಾಪಾರ ಆಪ ಅಂದ್ ಕರೆಕ್ಟ್ ಪಂದಾರ ಇರ್ ಮಿಸ್ ಆಂಡಲ ಅತ್ಲೆ ಅವು ಕೆಲವರ ಮಿಸ್ ಆಂಡಲ ಅವು ಕರೆಕ್ಟ್ ಆಪುಂಡು ಅವು ಪೂರ ಇಪ್ಪುಂತುಲೆ ಮಿಸ್ ಆಂಡಲ ಅವು ಕರೆಕ್ಟ್ ಆಪುಂಡು ಚಂದ್ರಾವತಿ ಅಕ್ಕ ನೆರೊಂದುಲ್ಲೆರ್ ಆ ಮರ್ಲೆರೇನು ದಾದೆಕ್ ತೂಪಿನಿ ಬಿಗ್ ಬಾಸ್ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಆರ್ ತಯಾರು ಬಾರಿ ಮಲ್ತೊಂದುರ್ರ ಬೆಚ್ಚಡುಲ್ಲೆರ್ ಆ ಮರ್ಲೆರೇನು ದಾಯೆಗ್ ತೂಪಿನಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಅವ್ರ ಗಲಾಟೆ ಅಂತೊಂದು ಬೇರೆ ಇಂಚಿನ ಗಲಾಟೆ ಅಂತೊಂದು ಬೇರೆ ಅಪುರಕ್ಕೊಂದು ಟೆನ್ಷನ್ ರಕ್ಷಿತ ಕಬಾನಂದುಲ್ಲೆರ್ ರಕ್ಷಿತಾ ಶೆಟ್ಟಿನೆ ಒಂಜಿ ದಿನಟ್ ಗಿಡ್ತುದೆರ್ ನನ ನಮ ಪೋಂಡ ಒಂಜಿ ದಿನಲ ಒಂಥರ ಉಡೇರು
ಉಂತ್ಯಾರ್ಲ ಬುಡಯರ್ ಬಿಗ್ ಬಾಸ್ ಪನಂದುಲೆರ್ ಅಂದಿ ಅಂದ ಅವು ಕರೆಕ್ಟ್. ಅಲೆನ್ ತೂನಗ ಏಸಿಗೆ ಅಪ್ನು ಅಲ್ಲ ಡ್ರೆಸ್ ಸರಿ ಇಜ್ಜಿ ಅಲ್ಲ ಕಿಬಿತ ಸರಿ ಇಜ್ಜಿ ಅವು ಯಾಕ್ಲ ಡೈಲಾಗ್. ಚಂದ್ರಾತಿ ಅಕ್ಕ ಓ ದಾದನ ಪಾಡ್ದೇರ್ ಮುಲು ಅಲ ಮುಲು ಬೋಲು ಅಯ್ನನ ಗೊಂಬೆದ ಬಾಡ್ದಿನ ಯಾರು. ಐಕೆ ಪನ್ಪುನಿ ಆಗುದೆಲ್ಲ ಒಳ್ಳೆದಕ್ಕೆ ಪಂಡುದು ಎಂದು ಪನಂದುಲೆ ರಕ್ಷಿತ ಕಂದಿ ಅಂದ್ ಯಾರ ಮಿಸ್ ಆಯ್ನತುಲೆ ಅವು ಕರೆಕ್ಟ್. ಕರೆಕ್ಟ್ ಅದಲ್ಲಿ ಪಾಪಾರ ಎಂಕುಲು ಪಾಪಾರೆ ಊರ್ದ ಸತೀಶ್ ಅನ್ನೆ ನಿಗುಲು ಎಡ್ಡೆ ಆವೊಡು ಅಂದಂದು ಎಂಕುಲು ಪಾಪರ ಆವೊಡು ಪಂಡಾರೆರ್ ಇತ್ತೆ ಎಡ್ಡೆ ಆವೊಡು ಪನ್ಪರ್ ಯಕಡ್ ಪಂಡಾರ ಮರ್ರೆ ನಿಗುಲು ಬಿಗ್ ಬಾಸ್ ಪೇರ್ಡ ಪಾಪಾರಂದು ಇತ್ತೆ ಎಡ್ಡೆ ಆವೊಡು ಪನ್ಪರ್ ಇರ್ ಹಾಲ ಅರ್ಲೆರೆ ಪನ್ಪುನ ಎಡ್ಡೆ ಅರ್ಲೆರೆ ಪನ್ಪುನ ಎಂಕ್ಲೆಗ್ ಒವ್ವ ಆಪನ ಎಂಕ್ಲೆಗ್ ಗೊತ್ತಾಪುಜಿ ಇರ್ ನಂಜಿ ಆಶೀರ್ವಾದ ಮಾರ್ರೆ. ದುಡ್ಡು ಕೊರ್ಪೆತ್ತ ವಾರಗಿ ಮೂಜಿ ಜನ ಉಲ್ಲೆರ್ ಬಲ್ಲೆ ಬಲ್ಲೆ ಮೂಜಿ ಜನಲ ಬಲ್ಲೆ ಎದುರು ಬಲ್ಲೆ. ಓಯ್ ಮಾರ್ರೆ ಬನ್ನಿ ಮಾರ್ರೆ ನೀವು ಹಿಂದೆಂದ ನಿಲ್ಬೇಡಿ ಮುಂದೆ ಬಂದು 4 ಜನ ಕಮೆಂಟ್ ಉಲ್ಲೆರ್. ಹಾಕಿ. ಇತ್ತೆದ ಬಿಗ್ ಬಾಸ್ಡ್ ರಕ್ಷಿತನ ಕ್ಯಾರೆಕ್ಟರ್ದ ಬಗ್ಗೆ ಪಾತೆರುನ ಮಾರಿಲು ಪನೊಂದುಲ್ಲೆರ್ ರಕ್ಷಿತಕ್ಕ. ಅಂದ ಅಂದೆ ಯಾನ್ ತೂವೊಂದಿಜ್ಜಿ ಯಾನ್ ತೂವೊಂದೆ ಸುಮಾರು ಯಾನ್ ದಿನ ಎಪಡ ಉಂಡು. ತುಯ್ಯ ಹ್ಮ್ ಅಲ್ನ ಬಗ್ಗೆನೆ ಪಾತೆರ್ ಅಲ್ ಪಾತೆರ್ನ ಕರೆಕ್ಟ್ ಆಪುಜಿ ಹ್ಮ್ ಅಲ್ಲಿಗ್ ಬೇಲೆನ್ ಪರ ಗೊತ್ತುಜ್ಜಿ ಅಲೆಗ್ ಅಂಚ ಪೂರ ಮನ್ಪೆರ್ ಗೊಬ್ಬರ ಗೊತ್ತುಜ್ಜಿ ಎಂಚ ಒರಿಯಡದ್ ರಿಯಾಕ್ಷನ್ ಕೊರೊಡುಂದ್ ಗೊತ್ತುಜ್ಜಿ ಅಂಚ ಪೂರ ಪಾತೆರೆರ್. ಅಂಚ ಯಾನ್ ತೂತುಜಿ ಯಾನ್ ತೂತೆನ್ ಚೂರು ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಮಿಸ್ ಆತಿನಿ ಅಕ್ಕ ಪನೊಂದುಲ್ಲೆರ್. ಅಂದಣ್ಣ ಅವೆ ದಾದನ ಮಿಸ್ ಆತಿನಿ ಒರೊರೆ ಮಿಸ್ ಆಪುಂಡು ದಾದಲ್ಪುನು ಏತ್ ಕಲ್ತಂಡಲ ಒಂಚೂರು ಮಿಸ್ ಆಪುಂಡು ದಾದಲ್ಪುಂಡು ಅವು ದಾಲನ ಪರ ಆಪುಜಿ. ಮಿಸ್ ಆಂಡ ರಕ್ಷಿತಕ್ಕಡ ಪನ್ಲೆ ಯಾರು ಕರೆಕ್ಟ್ ಮಲ್ತೊಂದು ಪೋಪೆರ್. ಗೊತ್ತಾಜಿನ ಪಂದು ಕೊರ್ಪೆರ್ ಯಾರು. ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೆರ್ ಬೊಕ್ಕ ದಾದೆ ಗಲಾಟೆ ಪನೊಂದುಲ್ಲೆರ್. ಅಂದಿ ಏಪದುಂಡಲ ಗಲಾಟೆ ಆಕಲ್ನ ಅಬ್ಬಾ ಪೆಟ್ಟು ಪಾಡೊಂದು ಬೇರೊಂದು ಗಲಾಟೆ ಬಿಗ್ ಬಾಸ್ ತೂನಗ. ಯಾನ್ ಐಕೆದ ಬಿಗ್ ಬಾಸ್ ತೂಪುಜಿ. ಏನ ತೂಪುಜಿ ಬಿಗ್ ಬಾಸ್ ತೂಪೆನ ಯಾನ್ ಯಾನ್ ತೂಪುಜಿ. ಸಿಟಿ ತಕ್ಲೆನ ಲೆಪ್ಪುನೆಗ್ ಊರ್ದಕ್ಲೆನ ಲೆಪ್ಪೊಡತ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಎಂಕ್ ಟಿವಿ ಇಜ್ಜಿ ಇಲ್ಲಡ್ ಪನೊಂದುಲ್ಲೆರ್. ದಾದಿ ಇಜ್ಜ ಇಲ್ಲಡ್ ಟಿವಿ ಇಜ್ಜಿ ಸತೀಶ್ ಅಣ್ಣ ಪೊಕ್ಕಡೆ ಪನ್ಪರಾಂದ್ ಸುಳ್ಳು ಪನ್ಪುನ ಅರೆ ಪನ್ಪರಾಂದ್ ಅತೆ. ಸುಳ್ಳು ಪನ್ಪುನ ಟಿ ಉಂಡು ಬಂದ್ನ ತೆಮರಾಣಿ. ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಅವು ಏತೆ ಡಬಲ್ ಡಿಗ್ರಿ ಮಲ್ತುಂಡಲ ಪಾತೆರ್ನಗ ಟೈಪ್ ಮಲ್ಪುನಗ ಮಿಸ್ ಆಪುಂಡೇ ಪನೊಂದುಲ್ಲೆರ್ ಅಂದಿಯೆ ಎನ್ನೈತೆ ಟ್ರಿಬಲ್ ಡಿಗ್ರಿ ಆತುನ ಆಂಡ ಅಲ್ತುಲೆ ಎಂಕ್ ಮಿಸ್ ಆಪುನು ಬೊಕ ಡಬಲ್ ಡಿಗ್ರಿ ಮಲ್ತುನಗಲ ವಾ ಲೆಕ್ಕ. ಯಾನ್ ಟ್ರಿಬಲ್ ಡಿಗ್ರಿ ಆತುನ ಆಂಡ ಮಿಸ್ ಆಪುಂಡು ತುಲೆ ನಿಕುಲು ಪೂರ ಡಬಲ್ ಡಿಗ್ರಿ ಮಲ್ತುನಕುಲು. ಇರ್ ಪಾತೆರ ಎನ್ನನೆ ಮಿಸ್ ಆಪುಂಡುಗೆ ನಿಕುಲ್ನ ಬೊಕ ಡಬಲ್ ಡಿಗ್ರಿ ದಾಕಲ ಮಿಸ್ ಆಂದೆ ಕುಲ್ಲ. ಇರ್ ಪಕ್ಕ ಪಕ್ಕ ಪಾತೆರಲೆ ನಿಧಾನ ಪಾತೆರೊಡಿಯೇ ಫಾಸ್ಟ್ ಗೆ ಪಾತೆರ. ರಕ್ಕು ಉಲ್ಲೆರ್ ಅತ್ತ ಸರಿ ಮಲ್ಪೆರ್ ಅಂದಂದ್ ಸತೀಶ್ ಅಣ್ಣ ಆರ್ ಪೂರ ಕರೆಕ್ಟ್ ಮಲ್ತೊಂದು ಪೋಪೆರ್ ಐಕ್ಯತೆ ಆರ್ ಲೈವ್ಗ್ ಬೋರ್ಡ್ ಪನ್ಪಿನಿ ಆರ್ ಇತ್ತೆರ್ಡ ಪೂರ ಕರೆಕ್ಟ್ ಆಪುಂಡೊಂದು. ಅರೊಂಜಿ ಎಡ್ಡೆ ಅಕ್ಕತೆ ನಮನೊಲು ಮಿಸ್ ಆಂಡ ಒಂಜಿ ಕರೆಕ್ಟ್ ಮಲ್ತೊಂದು ಪೋಪೆರ್ ಅವೆನೋ ಖುಷಿ ಆಪುಂಡು. ಅವು ತ್ರಿಬಲ್ ಡಿಗ್ರಿ ಅವ್ವೇ ತ್ರಿಬಲ್ ಡಿಗ್ರಿ ಬೊಕ ಯಾನ್ ದಾದ ಬನ್ನಿ ತ್ರಿಬಲ್ ಡಿಗ್ರಿ ಪನ್ನಿ ಟ್ರಿಬಲ್ ಅತ್ ಇರೆಗ್ ಒಂಚೂರು ಕೆಬಿಲಕೇನು ಜಂದ್ ಮಾರ್ರೆ. ಯಾನ್ ರಡ್ಡ್ ಪಾಸ್ ಪನೊಂದುಲ್ಲೆರ್ ಸೆಕೆಂಡ್ ರಡ್ಡ್ ಪಾಸ್ ಗೆ ತ್ರಿಬಲ್ ಡಿಗ್ರಿ ಪಂಡ ಏತಿ ಅವು ಗೊತ್ತುಜ್ಜಿ ಎಂಕ್ ನೆನಪಿಜ್ಜಿತ್ತೆ ಅವನ ಅಪಗತೆಗ ಮಲ್ತುಂಡು ಟ್ರಿಬಲ್ ಡಿಗ್ರಿ ಇತ್ತೆ ಗೊತ್ತುಜಿ ಅವು ಅಪಗ ಗೊತ್ತಿತ್ತುಂಡು ಅಪ್ಪಗ ಅದು ಓತುಂಡು ಅಪಗ ಆದ್ ಪೋತುಂಡು ಇತ್ತೆ ಆಪುಜವು ಅವೇ ಇರ್ ಇತ್ತೆ ಕೆಂಡಾಡ್ ಇತ್ತೆ ಆಪುಜವು ಅಪಗ ದಾದನ ಒಂಜಿ ಆದ್ ಪೋತುಂಡು ಎನ್ನ ನಸೀಬ್ ಅವು. ಅಯ್ಯೋ ದೇವ ಇತ್ತೆ ಐರ್ ಕೆಂಡಾಲ್ಡ ಈನಂದ್ ಪನ್ಪುನು ಮಾರ್ರೆ.
ರಡ್ಡೆ ಏಜನೆ ಪುನಿತ್ತೆ ಪೂರ ಪೋಯರು ಬೇಗ ಬೇಗ ಪೋಯರು ಮಾರ್ರೆ. ದಾದೆ ರಕ್ಷಿತಕ್ಕ ಏತು ಲೊಟ್ಟೆ ಬುಡ್ಪಾರು ಮಾರೆ ಏರು ನಂಬುವೆರ ಅಕ್ಲೆಡ ಲೊಟ್ಟೆ ಬುಡ್ಲೆ ಪನೊಂದುಲ್ಲೇರು. ಓ ಅಂದೆ ಚೆಕ್ ಮಾರೆ. ಏರ್ಲ ನಂಬುಜೇರಿ ಅಂಡಲ ಪೊಕ್ಕಡೆ ಪಾತೆರ್ನಿ ರಕ್ಷಿತಕ್ಕ ಪೊಕ್ಕಡೆ ಕಾಮಿಡಿ ಅತ್ತೆ ಬೊಕದಾದ ಸತೀಶನೇ ಅವನ ಸೆಕೆಂಡ್ PUC ಪನ್ನಿ ಪೂರ ಮಿಸ್ ಆಪುಂಡು ಮಾರ್ರೆ ಅಂದ್ ಪೂರ ಮಿಸ್ ಆಪುಂಡು ದಾದ ಅಲ್ಪುನು. ಅವು 3 ಆತುನಿ ಆತೆ ಸತೀಶ್ ಅನ್ನ ಅಂಚ ಮಿಸ್ ಆಂಡ್ ಅರೆಗ್ ಅಂದ್ ಮಿಸ್ ಆಂಡ್ ಅವ ಅಪಗಾತೆ 3 ಆತನು ಇತ್ತೆ 3 ಡಿಜ್ಜತ್ತೆ ಅಂಚ ಪೂರ ಮಿಸ್ ಆಪುಂಡಿ ಮಾರ್ರೆ ದಾದ ಮಲ್ಪುನ್ ಪನ್ಲೆ ದುಂಬುದ ಡಿಗ್ರಿ ಮಿಸ್ ಆಪೇದು ಇತ್ತೆದ ಡಿಗ್ರಿ ಮಿಸ್ ಆಪುಂಡು. ಮೂಜಿ ಜನ ಉಳ್ಳೇರು ಬೆಲೆ ಬೆಲೆ ಪಾತಿರ್ಲೆ ಮೂಜಿ ಜನ. ರಕ್ಕೋ ವನಸ್ ಮಲ್ಪ್ಲೆ ಪನೊಂದುಲ್ಲೇರು ಸತೀಶನ್ನೇ ರಕ್ಷಿತಕ್ಕ ವನಸ್ ಮಲ್ಪ್ಲೆ ಪನೊಂದುಲ್ಲೇರು ಸತೀಶನ್ನೇ ರೇಗ್ ಆರ್ನ ವನಸ ಆದಿಪ್ಪೋಡು ಎನ್ನ ವನಸ ಆಂಡಿಯೇ ಪನೊಂದುಲ್ಲೇರು ರಕ್ಷಿತಕ್ಕ ಆರ್ನ ವನಸ ಆಂಡ್ಗೆ ಸತೀಶನ್ನ ಆರ್ನ ವನಸ ಬೇಗ ವನಸ ಆತು ನೀ ರಕ್ಷಿತಕ್ಕನ ಚಂದ್ರಾವತಕ್ಕ ದೂರ ಪೋಯರು ವನಸ್ಗೆ ಪೋಯರು ಅಂದು ಮೂಲು ಚಿಕ್ಕಮ್ಮಗ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ಒಂತೆ ಕೊರ್ಲೆ ರಕ್ಷಿತಕ್ಕ ರೇಗಂತೆ ನೆಟ್ವರ್ಕ್ ಕೊರ್ಲೆ ಚಿಕ್ಕಮ್ಮಗ ಅಂತೆ ಕೊರ್ಲೆ ಒಂತೆ ಕೊರ್ಲೆ ಇರ್ಡ ನೆಟ್ವರ್ಕ್ ಉಂಡತ್ತೆ ಯಾರೆಗೊಂತೆ ಕೊರ್ಲೆ ಮಾರೆ ಪಾಪ. ಕೊರಿಯಾರೆಗ್ ಬೊಡ್ಚಿಗೆ ಇಜ್ಜಪ್ಪ ಕೊರಿಯಾರ್ಡ ಬೋರ್ಡ್ ಪನ್ಪಿರಾರು ಕೊರ್ಲೆ ಪಾಪ ಅರಂಜಿ ಪಾಪ ದಕ್ಕತ್ತೆ ಅರೆಗೊಂಜಿ ನೆಟ್ವರ್ಕ್ ಕೊರ್ಲೆ. ಬೋರ್ಡ್ ಪಂದ್ ಕೇಂಡೆ ಯಾರೆಗ್ ಬೊರ್ಚಿಗೆನಾ ಓ ಐನ್ ಸರಿ ಕೇಂಡೆ ಬೋರ್ಡೆ ಪಂದ್ ಅರೆಗ್ ಬೊರ್ಚಿಗೆ ಓ ದಾದಾನ ಇರ ಮಿತ್ ಬೆಚ್ಚ ಇಪ್ಪಡು ಅರೆಗ್ ಅಂಚ ಬೊರ್ಚಿ ಬಂಡೆರ ಅಂದು ಇರ ಮಿತ್ ಕೋಪ ಉಂಡ ಅಂದ ಅರೆಗ್ ಇರ್ ನೆಟ್ವರ್ಕ್ ಐನ್ ಸಾರಿ ಕೇಂಡಲ ಬೊರ್ಚಿ ಬಂಡೆರ ಅತೆ ಅವಲಿ ಮಾರ್ರೆ ಯಾರು. ಗುಡ್ ನೈಟ್ ಅಕ್ಕ ಪೂರ ಜನಕ್ಲ ಪನೊಂದುಲ್ಲೇರು ಸತೀಶನ್ನೇ ಸತೀಶನ್ನೇ ಬಿದಾಡ್ಯಾರ ಓಕೆ ಸತೀಶಣ್ಣ ಗುಡ್ ನೈಟ್ ಇರೆಗ್ಲ ಈತ ಬರ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಬಾಯ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್
ಹೇಮಕ್ಕ ಬಂದರು. ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಹೇಮಕ್ಕ ಎಂಚೊಲ್ಲರು ಒನಸಾಂಡ ಹೇಮಕ್ಕ. ಹೇಮಕ್ಕ ಒಂಜಿ ಲೈಕ್ ಕೊರ್ಲೆ ಎಂಚೊಲ್ಲರು ಎಂಕ್ಲು ಹುಷಾರುಲ್ಲ ಹೇಮಕ್ಕ. ಐರೆಂಚೊಲ್ಲರು ಒನಸಾಂಡ ದಾದಾ ಸ್ಪೆಷಲ್ ಬಾಲೆ ದಾದ ಅಲ್ಪೆ ಹಸ್ಬೆಂಡ್ ದಾದ ಅಲ್ಪೆರ್ ಹೇಮಕ್ಕನ. ಹಾಯ್ ಹೇಮಕ್ಕ ಪನಂದುಲೆರ್ ಸತೀಶ್ ಅನ್ನೆ. ಹಾಯ್ ಹೇಮಕ್ಕ ಪನಂದುಲೆರ್ ಸತೀಶ್ ಅನ್ನೆ ತುಲೆ ಹೇಮಕ್ಕರೆಗ್ ಹಾಯ್ ಪನಂದುಲೆರ್ ಸತೀಶ್ ಅನ್ನೆ. ಒನಸಾಂಡ್ ಕಜಿಪ್ಪು ಮೀನ್ ಇರೆಗ್ ದಾದೆ ಸ್ಪೆಷಲ್ ಎಂಕ್ ಚಿಕನ್ ಸ್ಪೆಷಲ್ ಹೇಮಕ್ಕ. ಎಂಕ್ಲೆಗ್ ಚಿಕನ್ ಹೇಮಕ್ಕ ಲೈಕ್ ಕೊರಿಯರೆ ಎಂಕ್ಲೆಗ್ ಚಿಕನ್. ಹಸ್ಬೆಂಡ್ ಬಿಗ್ ಬಾಸ್ಗ್ ಪೋತೆರ್ ಅಂದೆ ಏಪ ಪೋಯಿನಿ ಹಸ್ಬೆಂಡ್ ಬಿಗ್ ಬಾಸ್ಗ್ ಹೇಮಕ್ಕ ಇನಿ ಪೋಯಿನಿ ಅವಲಿ ಮಾರ್ಯಾರ್. ಹೇಮಕ್ಕನ ಹಸ್ಬೆಂಡ್ ಬಿಗ್ ಬಾಸ್ಗ್ ಪೋಯೆರ್ ಗೆತೆ ಸತೀಶ್ ಅಣ್ಣ. ಹೇಮಕ್ಕನ ಹಸ್ಬೆಂಡ್ ಬಿಗ್ ಬಾಸ್ಗ್ ಪೋಯೆರ್ಗೆ ಅಂಚನೆ ಎಂಕ್ಲ ತೂವೊಡ್ ನನ ಬಿಗ್ ಬಾಸ್. ಹೇಮಕ್ಕ ಹಾಯ್ ಸತೀಶ್ ಅಣ್ಣ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ಇರೆಗ್ ಹೇಮಕ್ಕ ಹಾಯ್ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣನ ಮೀದ್ ಆತುಂಡ ಇನಿ ಬೇಗ ಇಜ್ಜಿ ಯಾರ್ ಕೋಡೆ ಮೀಯರ ಬತ್ನಾರ ಇನಿ ಬತ್ತುನ ಹೇಮಕ್ಕ. ಕೋಡೆ ಸ್ಟಾರ್ಟ್ ಮಲ್ದೆರಾರ್ ಮೀಯರ ಇನಿ ಮೀದ್ ಆಯಿನಾರ್ನ ಇನಿ ಬೇಗ ಆತುಂಡು ಮೀದ್ ಇನಿ ಬೇಗ ವೈದ್ಯರ್. ಪಂಡ ಕೋಡೆ ಬೇಗ ಮೀಯರ ಸ್ಟಾರ್ಟ್ ಮಲ್ದೆರತೆ ಅಂಚ ಇನಿ ಬೇಗ ಆತುಂಡು ಬೇಗ ಮೀದ್ ಬೈದೆರ್ ಇನಿ. ನೆಟ್ವರ್ಕ್ ಇಜ್ಜಿ ಎಂಕ್ ಪನೊಂದುಲ್ಲೆರ್ ಹೇಮಕ್ಕ ಓ ನೆಟ್ವರ್ಕ್ ಇಜ್ಜಿ ಇರೆಗ್. ಹೇಮಕ್ಕ ನೆಟ್ವರ್ಕ್ ಇಜ್ಜಿ ಇರೆಗ್. ಕೇನುಜಿ ಪನೊಂದುಲ್ಲೆರ್ ಹೇಮಕ್ಕ ಕೇನುಜ ಇರೆ ನೆಟ್ವರ್ಕ್ ಇಜ್ಜಿ ಅಂಚ ಕೇನುಜ ಅಂದತೆ. ಅತ್ ಎಂಕ್ ನೆಟ್ವರ್ಕ್ ಇಜ್ಜ ಮಾರ್ರೆ ಇರೆಗ್ ಇಜ್ಜ ಅಂದ್ ಗೊತ್ತಾಪುಜಿ. ಎನ್ನ ವಾಯ್ಸ್ ಇರೆಗ್ ಕೇನುಜಿ. ನಾಗೇಶ್ ಅನ್ನೆ ಬತ್ತೆರ್ ಜೈ ಶ್ರೀರಾಮ್ ಜಿ ಜೈ ಶ್ರೀರಾಮ್ ನಾಗೇಶ್ ಅಣ್ಣ ಬಲೆ ಬಲೆ ಈರ್ ಬರ್ನಗ ಮಾತೆರ್ಲ ಪೋಯೆರತೆ. ನಾಗೇಶ್ ಅಣ್ಣ ಈರ್ ಬರ್ನಗ ಮಾತೆರ್ಲ ಪಿದಾಡಿಯರ್ ಮಾರ್ರೆ. ಸೋಡಾ ಸೋರ್ಬತ್ ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ. ನಾಗೇಶ್ ಅಣ್ಣ ಲೈಕ್ ಕೊರ್ಲೆ ಒಂಜಿ ಕೊರಿಯರೆ ಓಕೆ ಓಕೆ ಥ್ಯಾಂಕ್ ಯು. ನಾಗೇಶ್ ಅಣ್ಣಗ್ ಸ್ವಾಗತ ಲೈವ್‌ಗು ನಾಗೇಶ್ ಅಣ್ಣ ಒನಸಾಂಡ ನಾಗೇಶ್ ಅಣ್ಣ. ದಾದಾ ಸ್ಪೆಷಲ್ ಎಂಚೊಲ್ಲರ್ ನಾಗೇಶ್ ಅಣ್ಣ ಒನಸಾಂಡೆ ದಾದಾ ಸ್ಪೆಷಲ್. ನಾಗೇಶ್ ಅನ್ನೆ ಬರ್ನಗ ಆಂಡ ಒನಸಾಂಡೆ ದಾದಾ ಸ್ಪೆಷಲ್ ನಾಗೇಶ್ ಅನ್ನೆ ಬನ್ನಗ ಪೂರ ಜನ ಪೋಯೆರ್. ನಾಗೇಶ್ ಅಣ್ಣ ಕೋರಿಗೆ ಓಕೆ ಓಕೆ ಎಂಕಲ ಕೋರಿ ನಾಗೇಶ್ ಅಣ್ಣ ಎನಿ ಎಂಕಲ ಕೋರಿ. ಎಂಚೊಲ್ಲರ್ ನಾಗೇಶ್ ಅಣ್ಣ ಬಾಲೆ ಎಂಚೊಲ್ಲೆರ್ ಇಲ್ಲಡ್ ಪೂರ ಎಂಚೊಲ್ಲೆರ್ ನಾಗೇಶ್ ಅಣ್ಣನ. ನಾಗೇಶ್ ಅಣ್ಣ ಇಲ್ಲಡುಲ್ಲಾರೆನಿ.
భవ్య అక్క జెత్తేరా ఎజ్జి జెత్తిజోలు వాళ్ళు పోయోలు వాళ్ళు ಅಂಚನೆ ಬುಡ್ದು ಪೋಪುನೆ ನಾನು ಪಿಲಿ ತುಂಬುಂಡಲ್ಲ ಗೊತ್ತುಜಿ ರಕ್ಷಿತ ಅಕ್ಕ ನೇರ್ಲ ಮುಲ್ಪ ತುಮಂದು ಪೇಟಲ್ಲ ಗೊತ್ತುಜಿ ಮರ ಅಲ್ಲ ಕ್ಯಾರೆ ಎಜ್ಜಿ ಪೋಪುನೆ ಬುಡ್ದು ಅಂಚಂಡ ಇಂಕ ಬೆಚ್ಚಾಪಿನಿ ಗೊತ್ತುಂಡೆ ಅಲ್ಡ ಬುಡ್ದು ಪೋಪಿನಿ ನಾಗೇಶ್ ಅಣ್ಣ ಆರಾಮ ಪನೊಂದುಲ್ಲೇರು ಓಕೆ ಓಕೆ ಕುಡ್ಲಾಡುಲ್ಲಾರೆ ಓಕೆ ಓಕೆ ಇಲ್ಲ ಪೋತು ಜರ ನಾಗೇಶ್ ಅಣ್ಣನಿ ಇಲ್ಲಾಗ ಪೋತು ಜರ ನಾಗೇಶ್ ಅಣ್ಣ ಇಜ್ಜಿಗ ನಾಗೇಶ್ ಅಣ್ಣ ಇಲ್ಲ ಪೋತು ಜರ ಇಲ್ಲಾಗ ಪೋತು ಜರ ಓಕೆ ಸಂಡೆ ಪೋಪು ಜರ ಇಲ್ಲಾಗ ರಕ್ಷಿತಕ್ಕ ಪನಂದುಲ್ಲ ಇರೇನು ಪಿಲಿ ಅತ್ತು ಇರೇನು ಎಲಿ ತುಂಬೋಡು ಪನಂದುಲ್ಲೇರು ಇರ ಆವಲಿ ಮಾರೆ ರಕ್ಷಿತಕ್ಕ ಇರಂಚ ಪನರ ಬಲ್ಲೆತ್ ನಂಗೆ ಬಾರಿ ಬೇಜಾರಾಣು ಮಾರ್ರೆ ಪಿಲಿ ಅತ್ತು ಇರೇನು ಎಲಿ ತುಂಬೋಡು ಪಂಡರತ್ತ ಬಾರಿ ಬೇಜಾರಾಣ ಎಂಕ್ ಎನ್ನ ದಾಲ ತುಂಬೋಡು ಐಕ್ ಈರೇ ಕಾರಣ ನಾನು ಎಲಿ ಮೇನಿ ತುಂಬುಂಡ ಎಲಿ ಅತ್ತು ಪಿಲಿ ಮೇನಿ ತುಂಬುಂಡ ಪಿಲಿ ಅತ್ತು ಎಲಿ ಮೇನಿ ತುಂಬುಂಡ ಐಕ್ ಪೂರ ಈರೇ ಕಾರಣ ಹೆಂಗೊತ್ತುಜ್ಜಿ ನಾಗೇಶ್ ಅಣ್ಣ 90 ಕುಡೀರಿ ರಕ್ಷಿತಕ್ಕ 90 ಕುಡೀರಿ ಎರೆಗೆ ಪೂರ ಬೋರ್ಡು 90 ಪರ್ಲೆ ಬೇಗ ಬೇಗ ಎಕಡೆ ಸತೀಶ್ ಅಣ್ಣ ಕೇಂಡೇರು ನಾಗೇಶ್ ಅಣ್ಣ ಮಾಲುಂಡ ಅಂದು ಆರು ಪೋದಂಡು ಇತ್ತೆಜ್ಜೇರಾರು ಮಾಲುಂಡ ಕೇಂಡೇರು ಪೋಯೇರು ಬೇಜಾರ ಅಂಡ ಛೇ ಪಾಪತೆ ಪನೊಂದುಲ್ಲೇರು ಬೊಕ ಯಾನ್ ಪಾಪತೆ ರಕ್ಷಿತಕ್ಕ ಯಾನ್ ಜೋರತ್ತವೆ ಯಾನ್ ಪಾಪ ಯಾನ್ ಬಾರಿ ಬಾರಿ ಪಾಪ ಮಸ್ತ್ ಮಸ್ತ್ ಪಾಪ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ಅವ್ವೇ ಗೊತ್ತಾಂಡು ಅಂದೆ ಗೊತ್ತಾಂಡೆ ಓಕೆ ಓಕೆ ಹಿರೇಗಂಡಲ ಗೊತ್ತಾಂಡತೆ ಯಾನ್ ಪಾಪ ಅಂದು ಓಕೆ ಅಂದೆ ರಕ್ಷಿತಕ್ಕೆ ಯಾನ್ ಪಾಪಯೇ ಯಾನ್ ಇರ್ಲಕ್ಕ ಜೋರತ್ತು ರಕ್ಷಿತಕ್ಕ ಅವೇ ಯಾನ್ ಪಾಪ ಸತೀಶ್ ಅಣ್ಣನ ಮದಿಮೆ ಅಂಡ ಎಕಡೆ ಪನೊಂದಿತ್ತೇರು ನಾಗೇಶ್ ಅಣ್ಣ ಎಲ್ಲ ಇಜ್ಜೇರು ಪೊನ್ನುಲ ಇಜ್ಜಿ ಪನೊಂದಿತ್ತೇರು ಇರು ಪಂಡರ್ಗೆ ಪೊನ್ನು ತೂಪೆ ಅಂದು ಯಾರು ಬಾರಿ ಬೇಜಾರುಡುಲ್ಲೇರು ನಾಗೇಶ್ ಅಣ್ಣ ಸತೀಶ್ ಅಣ್ಣ ಎಂಡತೆ ಮಸ್ತ್ ಬೇಜಾರುಡುಲ್ಲೇರು ಇಕಡೆ ಪಂಡೇರು ನಾಗೇಶ್ ಅಣ್ಣೆ ಪೊನ್ನು ತುಪ್ಪೆ ಬಂತೇರು ಇತ್ತರ ಲೈವ್ಗೆ ಬರ್ಪಿಜೇರು ಪಂಡೇರು ಥ್ಯಾಂಕ್ ಯು ನಾಗೇಶ್ ಅಣ್ಣ ಸಪೋರ್ಟಿಂಗ್ ಮೆಸೇಜ್ಗೆ ರಡ್ಡು ಜನ ಉಲ್ಲೇರು ಒಂಜಿ ನಾಗೇಶ್ ಅಣ್ಣೆ ಬೊಕ್ಕೊಂಜೇರು ಇತ್ತೆ ನಾಗೇಶ್ ಅಣ್ಣೆ ಫುಲ್ಲು ಬ್ಯುಸಿ ಅಂದತೆ ಇತ್ತೆ ಬ್ಯುಸಿ ಆಯಿರು ಫುಲ್ಲು ಅವು ಪೊನ್ನು ಆವ ಆರು ಇಜ್ಜೆರತ್ತೆ ಇತ್ತೆ ಎರಡಕ್ಕೇನು ಬ್ಯುಸಿ ಐತೆ ಓಕೆ ಓಕೆ ಬ್ಯುಸಿ ಬರತ್ತೆ ಇತ್ತೆ ಬ್ಯುಸಿ ಉಲ್ಲಾರಿ
ಕಿರಣ್ ಅಣ್ಣ ಬಂದ್ರು. ಊಟ ಆಯ್ತಾ? ಏನು ಸಾರು? ಊಟ ಆಯ್ತು ಕಿರಣ್ ಅಣ್ಣ, ನಮ್ದು ಊಟ ಆಯ್ತು. ನಿಮ್ದು ಊಟ ಆಯ್ತಾ? ನಮ್ಗೆ ಚಿಕನ್ ಸಾರು. ನಿಮ್ಗೆ ಎಂತ ಸಾರು? ಕಿರಣ್ ಅಣ್ಣ ಲೈಕ್ ಕೊಟ್ರ ನೀವು? ಲೈಕ್ ಕೊಡದಿದ್ರೆ ಲೈಕ್ ಕೊಡಿ ಕಿರಣ್ ಅಣ್ಣ. ನಮ್ಗೆ ಚಿಕನ್ ಸಾರು. ಟೊಮೆಟೊ ಸಾರು ಪನಂದುಲೇರ್ ನಾಗೇಶ್ ಅನ್ನೆ. ಏನು ಸಾರು? ಟೊಮೆಟೊ ಸಾರು. ಎಂಕ್ಲೆಗೆ ಚಿಕನ್ ಸಾರು. ಚಿಕನ್ ಸಾರು ಬೊಕ್ಕ ಸುಕ್ಕ. ಕಿರಣ್ ಅಣ್ಣ ನಿಮ್ಗೆ ಏನು ಸಾರು? ವೆಜ್ ವೆಜ್. ಓ ಕಿರಣ್ ಅಣ್ಣನ್ಗೆ ವೆಜ್ ಅಂತೆ, ನಿಮ್ಗೆ ವೆಜ್ಜಾ? ನನಗೆ ಚಿಕನ್, ನಿಮಗೆ ವೆಜ್. ನಾಗೇಶ್ ನನಗೆ ಚಿಕನ್. ಬಾಲ್ ಚಾ ಕುಡಿಯುವ ಕುಡಿಯುವ ಕುಡಿಯುವ. ಬಾಲ್ ಚಾ ಪರ್ಕ ಪರ್ಕ ನಾಗೇಶ್ ಅಣ್ಣ. ಬಾಲ್ ಚಾ ಪರ್ಕ. ಬಾಲ್ ಚಾ ಬರಡು ಪರ್ಕ ಪರ್ಕ. ಓಕೆ ಓಕೆ ಥ್ಯಾಂಕ್ ಯು. ಕಿರಣ್ ಅಣ್ಣ ಇದ್ದೀರಾ? ಬಾಲ್ ಚಾ ಕುಡಿಯುವ ಬನ್ನಿ. ನಾಗೇಶ್ವರ ಟೊಮೆಟೊ ಹಾಕಿದ್ದಾರೆ. ನಾಗೇಶ್ ಅನ್ನೆ ಟೊಮೆಟೊ ಬಾರ್ದೇರಿಗೆ ಪನೊಂದುಲ್ಲೇರು. ಕಿರಣ್ ಅನ್ನೆ ನಾಗೇಶ್ವರ ಟೊಮೆಟೊ ಹಾಕಿದ್ದಾರೆ. ನಾಗೇಶ್ ಅನ್ನೆ ಬತ್ತೇರು, ಫ್ಲೈಟ್ ಇಡು ಬತ್ತೇರು. ಕಿಶೋರ್ ಅನ್ನೆ ಬತ್ತೇರು. ಹಾಯ್ ಕಿಶೋರ್ ಅಣ್ಣ. ಎಂಚೊಲ್ಲಾರ್ ಕಿಶೋರ್ ಅಣ್ಣ? ಒನಸಾಂಡೆ ಇರ್ನ ದಾದಾ ಸ್ಪೆಷಲ್ ಉಂಡಿನಿ ಕಿಶೋರ್ ಅಣ್ಣ. ಜೋಕುಲ್ ಜೆತ್ತೇರಾ ಕಿಶೋರ್ ಅಣ್ಣ? ಕಿಶೋರ್ ಅನ್ನೆ ಬರ್ನಾಗಿನಿ ಲೇಟ್. ಅವರ ಊರಲ್ಲಿ ಚಿಕ್ಕ ಟೊಮೆಟೊ. ಹೌದು ಕಿರಣ್ ಬ್ರದರ್, ಅವರ ಊರಲ್ಲಿ ಚಿಕ್ಕ ಟೊಮೆಟೊ, ನಿಮ್ಮ ಊರಲ್ಲಿ ದೊಡ್ಡ ಟೊಮೆಟೊ. ಓಹೋ. ಕಿಶೋರನ್ನ ಎಂಚಲ್ಲರಿ ಅವನ ಸಾಂಡೆ ಇರ್ನ. ಕಿರಣ್ ಅಣ್ಣ ಲೈಕ್. ಕಿರಣ್ ಅಣ್ಣ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು. ಎಂಕುಲು ಒಂಜಿ ಕಡೆಕ್ ಪೋದಿತ್ತ ಅಂಚ ಇತ್ತೆ ಬತ್ತಿನ ಆತೆ ಪನಂದುಲೇರ್ ಕಿಶೋರಣ್ಣ. ಅಂದೆ ಕಿಶೋರಣ್ಣ? ಓ ಉನಾಸ್ಪುರ ನನಾವಡೆ ಕಿಶೋರಣ್ಣ. ಅಂಚ ಜೋಕುಲ್ ದಾದ ಅನ್ಪೇರು ಕಿಶೋರಣ್ಣ. ಜೋಕುಲ್ ಜೆತ್ತೇರಾ ನನ್ನ ಜೆಪ್ಪೊಡ? ದಾದಾ ಅಂಡಾರೆಗಿ ಬಾವನ ಅಮ್ಮ ದಾದಾ ಆಯ್ನಿ. ದಾದಾ ಆಯ್ನಿ ಅರೆಗ್ ಇರ್ನ ಬಾವನ ಅಮ್ಮಗ್ ದಾದಾ ಆಯ್ನಿ ಕಿಶೋರಣ್ಣ. ಜೋಕುಲು ಜೆತ್ತೇರು. ಓಕೆ ಓಕೆ ಜೋಕುಲು ಜೆತ್ತೇರಾ? ವನಸ್ಪುರ ನನಾವಡೆ ಕಿಶೋರಣ್ಣ. ಮಾರಿ ಬತ್ತೇರತೆ. ಓಯ್ ಮುಗಿದು ಜಾ ಲೈವ್ ಪನೊಂದುಲ್ಲೇರ್. ಇಜ್ಜಿ ಮಾರಿ ನನ ಮುಗಿಪ್ಪುನೆ. ಮಾರಿ ನನ ಮುಗಿಪ್ಪುನೆ ಲೈವ್. ಹುಷಾರಿಜ್ಜಾಂಡು ಅಂದೆ ಪ್ರಾಯದಾರೆ ಕಿಶೋರಣ್ಣ. ಏಜ್ ಆತುಂಡಾರೆಗ್ ಮಸ್ತ್. ಮಾರಿ ಪೂರ ದೂರ ಪೋದು ಬತ್ತಾರೆ ಈತ್ ಬರ್ತು. ಮಾರಿ ಈರ್ನ ಪುದರ್ ದಾದ ಅಂದ್ ಪಂಡಿಜಾರ್ ಮಾರೆ.
ಸಾವ್ದಲ್ಪ ಒನಸಾದ್ ಬತ್ತೀನಿ ಅಂದೆ. ಒನಸಾದ್ ಬತ್ತೀನಿ ಅತೆ. ಪ್ರಾಯದಾರ್ ಪ್ರಾಯದಾರ್ ಅಂಚ ನಿಗಳಿತ್ತೆ ಪೋದು ಬತ್ತೀನಿ ಅತ್ತೆ ಒನಸ್ಪುರ ಅದು ಬತ್ತೀನಿ ಅಂಚ. ರಡ್ಡ್ ಜನ ಐಟುಡ್ಡುಲ್ಲಾರು. ಪುಂಡಿ ಕೋರಿ ಮೀನ್ ಪುಂಡಿ ಕೋರಿ ಮೀನ್ ಅತೆ. ಕಿಶೋರನ್ನೇ ಲೈಕ್ ಕೊರಿಯರತ್ತೆ. ನಾಗೇಶ್ ಅಣ್ಣ ಟಾಟಾ ಟಾಟಾ ನಾಗೇಶ್ ಅಣ್ಣ. ಇಂಚಿಲ ಉಂಡು ಕಿಶೋರನ್ನ ಮುಲ್ಪಲ ಉಂಡು. ಸಾವ್ದಲ್ಪ ರಾತ್ರಿ ಕೋರಿ ಮೀನ್ ವನಸು ಪುಂಡಿ ಬಲಸುನ ಕ್ರಮ ಪೂರ ಉಂಡು ಇಂಚಿಲ ಉಂಡು. ಅವು 14 ದಿನ ಒಟ್ಟು ಪೂರ ಮಲ್ಪೆರತೆ. 14 ದಿನ ಅಟ್ ಮಲ್ಪೆರು. 13ನೇ ದಿನ ಮಧ್ಯಾಹ್ನ ಪೂರ ಇಪ್ಪುಂಡು ಕ್ರಮ ಉಂಡು. ನಾಗೇಶನ್ನೇ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಗುಡ್ ಮಾರ್ನಿಂಗ್ ಗುಡ್ ಬ್ರದರ್ ಆಲ್ ಪನಂದುಲೆ ನಾಗೇಶನ್. ಓಕೆ ನಾಗೇಶನ್ನ ಐತು ಬರ್ತು ಲೈವ್ ಬರ್ತು ಸಪೋರ್ಟ್ ಮಲ್ಪನಾಗ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್. ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್. ನನ್ನ ಎಲ್ಲ ಲೈವ್ ಎಂಡು ಮಲ್ಪಿನಿ ನನ್ನ ಲೈವ್ ಎಂಡು ಮಲ್ಪಿನಿ. ಲೈವ್ ಗೊತ್ತನ ಮಾತರೆಗ್ಲ ಮಸ್ತ್ ಧನ್ಯವಾದಗಳು ಮಾತರೆಗ್ಲ. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಮಾತರೆಗ್ಲ. ನನ್ನ ಲೈವ್ ಎಂಡು ಮಲ್ಪಿನಿ ಅನ್ನು. ಕಿಶೋರ್ ಅಣ್ಣ ಇರೆಗ್ಲ ಬಾಯ್ ಗುಡ್ ನೈಟ್. ನಾಗೇಶ್ ಅಣ್ಣಗ್ಲ ಬಾಯ್ ಗುಡ್ ನೈಟ್. ಮಾತರೆಗ್ಲ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್. ನಾಗೇಶ್ ಅಣ್ಣಗ್ ಗುಡ್ ಮಾರ್ನಿಂಗ್. ಬಾಯ್ ಬಾಯ್ ಮಾತರೆಗ್ಲ ಬಾಯ್.